ನೆಟ್ವರ್ಕ್ ಫೋನ್ ಪಲ್ಲೆ ಮಾಡ ನೆಟ್ವರ್ಕ್ ಪೋಂಡು ನೆಟ್ವರ್ಕ್ ಪ್ರಾಬ್ಲಮ್ ಬಲೆ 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 ಎಕಡೆ ಮೆಸೇಜ್ ಬರತ್ತೆ ಬಲೆ ಬಲೆ ಮತ್ತೆ ಬನ್ನಿಪ್ಪ ಬನ್ನಿ ಬನ್ನಿ ನೆಟ್ವರ್ಕ್ ಉಂಡು ಯಾರುಲ್ಲಾರು ಕಮೆಂಟ್ ಮಾಡಲಿ ಪಾತೇರ್ಲಿ ಈಗ ನೆಟ್ವರ್ಕ್ ಉಂಡು ನೆಟ್ವರ್ಕ್ ಪ್ರಾಬ್ಲಮ್ ಪಾತಿರ್ಗ ಬತ್ತೇರು ದೂರ ಪೋಯಿನಿ ನೆಟ್ವರ್ಕ್ ಪೋಂಡಿ ಬರ್ಸ ಬತ್ತನ ಗಾಳಿ ಬರ್ಸ ಬತ್ತನ ನೆಟ್ವರ್ಕ್ ಒಡೆ ಪೋಂಡುಂದೇ ಇಜ್ಜಿ ವಸಂತನ್ನೆ ಬತ್ತೇರು ಹಾಯ್ ಪನೊಂದುಲ್ಲೇರು ಹಾಯ್ ವಸಂತಣ್ಣ ನಮಸ್ತೆ ಎಂಚಲ್ಲರು ಮನಸ್ ಮಾಡ್ತಾರ ದಾದೆ ಕಳಿಪು ಬರ್ಷ ಗಾಳಿ ಬತ್ತ ನೆಟ್ವರ್ಕ್ ಪೋಯಿನಿ ಮಾರೆ ಬಸ್ಸನ್ನ ನಿಕ್ನೋಡು ಬಾಯಮ್ಮ ಇತ್ತೆರ ಆತ್ ಕಾತ್ ಪೋಯರು ಅಂದ್ ಮಾರ ದಾದ ಅಲ್ಪುನು ಬಾಳಿ ಬರ್ಸ ಬತ್ತನ ನೆಟ್ವರ್ಕ್ ಇಜ್ಜಿ ಮುಲ್ಪ ತಿರ್ಗಾರ ಸುರಾಂಡ್ ತೂತಿ ಲೆಕ್ಕ ನೆಂಚ ಕಟ್ಟಾಣ ವಸಂತ ನಮಸ್ತೆ ಪನೊಂದುಲ್ಲೇರು ಅಲ್ತಾಪನ್ನೆ ಬತ್ತೇರು ಯಾರು ಏ ಅಕ್ಕ ದಾನೆ ಕೇನೊಂದು ಇತ್ತೀಚಿ ಈರ್ನ ಲೈವ್ ಕೇನೊಂದು ಬರ್ಸ ಗಾಳಿ ಬರ್ಸ ಬತ್ತಂಡಿಯ ಜೋರು ನೆಟ್ವರ್ಕ್ ಅಪ್ಪ ನೆಟ್ವರ್ಕ್ ಪೋಂಡೆ ಬತ್ತಿನ ಹೆಜ್ಜಿ ನೆಟ್ವರ್ಕ್ ಇತ್ತೆ ಚೂರು ಬತ್ತುಂಡು ನೆಟ್ವರ್ಕ್ ದ ಪ್ರಾಬ್ಲಮ್ ಅವೇ ಮೂಲುಲ ಅಂಚನೆ ತಿರ್ಗೊಂದು ಇತ್ತುಂಡು ಅಂದೇ ಮೂಲ ತಿರ್ಗೊಂದು ಎತ್ತುಂಡು ಲೈಕ್ ಅಲ ಬತ್ತೇರು ನಮ್ಮ ಬಾಯಮ್ಮ ಪನೊಂದುಲ್ಲೇರು ಲೈಕ್ ಕೊರ್ಜನ ಲೈಕ್ ಕೊರ್ಲಿ ವಸಂತನ್ನ ಒಲ್ಲಾರು ಲೈಕ್ ಕೊರ್ಲವೇ ವಸಂತನ್ನ ಲೈಕ್ ಕೊರ್ಲೆ ಅನ್ಸಿಲ್ಲ ಡಿಸೋಜ ಲೈಕ್ ಕೊರ್ಲೆ ಅವೇ ಲೈಕ್ ಕೊರನ್ ನಗಲು ಲೈಕ್ ಕೊರ್ಲೆ ದಾದೆ ಕಜಿಪು ಬೊಕ್ಕ ವಿಶೇಷ ನಿಕ್ಲೆನ ಕೇನೊಂದುಲ್ಲೇರು ವಿಶೇಷ ಬರ್ಸ ಮನ್ಸಿಲ ಡಿಸೋಜ ವಿಶೇಷ ಬರ್ಸಯೇ ಬರ್ಸ ಕಂಡ ಬಟ್ಟೆ ಬಾರಿ ಬರ್ಸ ವಸಂತನ ಉನಸಂಡ ಕೇನೊಂದುಲ್ಲೇರು ಒಣಸು ಆತುಜಿ ವಸಂತನ ಎನ್ನ ಆತುಜಿ ಇರ್ನಂಡೆ ದಾದ ಕಜಿಪು ಎಂಚೊಂಡು ನಿಕ್ನೋಡು ಬರ್ಸ ಮುಲ್ಪ ತರೆ ತಿರ್ಗೊಂದಿತ್ತುನು ಮನೊಂದುಲ್ಲೇರು ಅಲ್ತಾಪನ್ನೆ ತರೆ ತಿರ್ಗೊಂದಿತ್ತುನಿಗೆ ನೆಟ್ವರ್ಕ್ ಅಂತೆ ತರೆ ತಿರ್ಗೊಂದಿತ್ತುನ ಮಂಡೆಲ ತಿರ್ಗು ತರೆಲ ತಿರ್ಗು ಸೇರ್ದಿದ್ದು ಕುಲೊನ್ಲೆಂದು ಚೂರು ಕುಲ್ಲುಲೆ ಅವೇ ತರೆ ಸರಿಯಾವು ಸೇರ್ದಿದ್ದು ಕುಲೊನ್ಲೆ ಸೇರ್ ಬೋಳೆ ಅಂದು ಜೋಕ್ಲೆಗ್ ಜಲ್ದಿ ರಜೆ ಪನೊಂದುಲ್ಲೇರು ಬರ್ಸಗ್ ರಜೆ ಇಂಚು ಜಂಟು ಜೋಕ್ಲೆ ರಜೆ ಬರ್ಸ ನೀರ್ ಅಕ್ಕ ಅಂತ ಪನೊಂದುಲ್ಲೇರು ಅಲ್ತಾಪನ್ನೆ ಬರ್ಸ ನೀರೆಗೆ ಇಂಚಿಲ ನೀರೇ ಬರ್ಸ ಇಂಥ ಬರ್ಸ ಈ ವರ್ಷ ಬಾರಿ ಬರ್ಸ ಮಾರೆ ಜಾಸ್ತಿ ಬರ್ಸ ವಸಂತನ್ನ ದೂರ ಪೋಯಾರು ಉಳ್ಳಾರೆ ವಸಂತಣ್ಣ ಲೈಕ್ ಕೊರನ್ನಗ್ಲು ಲೈಕ್ ಕೊರ್ಲೆ ಬಾಯಮ್ಮ ದಾದ ಬೇಲೆ ಮಲ್ಪುನಿ ಕೇನೊಂದುಲ್ಲೇರು ನಮ್ಮನ ಅಲ್ತಾಪನ್ನೆ ಅಕ್ಕ ಬಿ ಪಿ ಎಂಚ ಲೋ ಆಪುನಿಗೆ ಏರೆಗ್ಗೆ ಬಿ ಪಿ ಎಂಚ ಲೋ ಆಪುನಿ ಕೇನೊಂದುಲ್ಲೇರು ಏರೆಗ್ ಬಿ ಪಿ ಉಂಡು ಏರೆಗ್ ಬಿ ಪಿ ಕೇನ್ಯಾನ ಗೊತ್ತು ಅತ್ತಿ ಅಕ್ಕ ಬಿ ಪಿ ಎಂಚ ಲೋ ಆಪುನು ಕೇನ್ಯಾರು ಟೆನ್ಷನ್ ಜಾಸ್ತಿ ಮಲ್ಪೆನ್ರ ಬಲ್ಲೆ ಬಿ ಪಿ ಎಂಚ ಲೋ ಆಪುನು ಟೆನ್ಷನ್ ಮಲ್ತುಂಡ ಬಿ ಪಿ ಲೋ ಆಪುಂಡ ಅಂಚನೆ ಹೈ ಆಪುಂಡ ಎಂಚ ಜಾಸ್ತಿ ಟೆನ್ಷನ್ ಮಲ್ತುಂಡ ಒಂದು ಕಡಿಮೆ ಟೆನ್ಷನ್ ಮಲ್ತುಂಡ ಲೋ ಆಪುಂಡು ಜಾಸ್ತಿ ಟೆನ್ಷನ್ ಮಲ್ತುಂಡ ಹೈ ಆಪುಂಡು ತುಲೆ ಆನ್ಸರ್ ತುಲೆ ಅಂಚ ಅತ್ತಿ ಅಂದ್ ಸೀರಿಯಸ್ ಪಂಡಿನ ಮಸ್ತ್ ಟೆನ್ಷನ್ ಇತ್ತುಂಡ ಮಸ್ತ್ ಟೆನ್ಷನ್ ಇತ್ತುಂಡ ಬಿ ಪಿ ಜಾಸ್ತಿ ಆಪುಂಡು ರ್ಯಾಶ್ ಲಾಪುನು ಕಡಿಮೆ ಲಾಪುನು ಜಲ್ದಿ ಪನಾರ ಆಪುಜವು ಮ್ಯೂಸಿಕ್ ಎಂಚ ಉಂಟು ಕಪ್ಪೆಲಿನ ಏರುಲ್ಲಾರು ಪಾತೆರ್ಲೆ ಕಮೆಂಟ್ ಪಾಡ್ಲೆ 4 ಜನ ಐಡಿಡ್ಲಾರಪ್ಪ ಬಲೆ ಬಲೆ ಪಾತೆರ್ಗ ಲೈಕ್ ಕೊರನ್ನಗ ಲೈಕ್ ಕೊರ್ಲೆ 6 ಜನ ಅಲ್ಲ ಐಡಿಡ್ಲಾರು ಪಾತೆರ್ಲೆ ಮೆಸೇಜ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಅಂಚನೆ ಲೈಕ್ ಕೊರ್ಲೆ ಎಂಚುಂಡು ನಿಕ್ನೋಡು ಬಸ್ಸ
ಬರ್ಸ ನೀರೆ ಬನ್ನಿ ಅತ್ತ ತಕಡಿಗೆ ಐ ಹಿಡಿತ್ ನಗಡ ಎಂಕ್ ಲೋ ಆಪುಂಡಿ ಅಂಚ ಹಾ ಹಾ ಮಸ್ತ್ ಟೆನ್ಷನ್ ಆಪುಂಡಿ ಸರಿ ಕಟ್ಟು ಒಂಜಿ ಜಾಬುಲ ಆಪುಜಿ ಓ ಅಂಚಾರೆ ಹಾ ಹಾ ಟೆನ್ಷನ್ಗೆ ಹಾ ಅಂಚ ಐಕ್ ಟೆನ್ಷನ್ ಮಲ್ತೊನೋಡು ಚೆಕ್ಕ ಟೆನ್ಷನ್ ಮಂತೊಂಜಿ ಟೆನ್ಷನ್ ಮಲ್ತುನದಾಲ ಯಾನ್ ಪ್ಯಾರಾಮೆಡಿಕಲ್ ಕಲ್ತದೆ ಆಂಡ ಜಾಬ್ ಇತ್ತಿಜಿ ಪನೊಂದುಲ್ಲೆರ್ ಓ ಟೆನ್ಷನ್ ಮಲ್ಪೊಚಕ್ಕ ಪ್ಯಾರಾಮೆಡಿಕಲ್ ಕಲ್ತದೆರ್ಗೆ ಜಾಬ್ ಇಜ್ಜಿ ಅಂಚಾರೆ ಟೆನ್ಷನ್ ಮಲ್ತುನರು ಬಲ್ಲಿ ಅವು ಬೊಕ್ಕ ಬೇತೆ ಬೇತೆನೆ ಆಪುಂಡು ಟೆನ್ಷನ್ ಉಂಡು ಅಂದೆನ್ ಅಂಚನೆ ಗೊತ್ತಿಲ್ಲ ಜಾಸ್ತಿ ಟೆನ್ಷನ್ ಮಲ್ಪೊಡು ಚವೆ ಅಂದ್ ಎಂಕ್ಲೆ ಐನ ಗೊತ್ತು ಮಲ್ಪುಂಡು ಹಾಸ್ಪಿಟಲ್ ಅಂಚಿನ ಯಾನ್ ಎಡ್ಡೆ ಕಲ್ದೆ ಕೆಲ್ಸ ಇಪ್ಪುಜಿ ಪಂಡ ಮಸ್ತ್ ಟೆನ್ಷನ್ ಮಲ್ತೊಂಡು ನಮಕ್ ಮಂಡೆನೆ ಸರಿ ಇಜ್ಜೆರ್ ಐಕೆ ಉಂಡು ನಮಕ್ ಟೆನ್ಷನ್ ಜಾಸ್ತಿ ಮಲ್ಪರೆ ಬಲ್ಲಿ ದಾದ ಮಲ್ಪುಂಡು ನಮನ ಅದೃಷ್ಟ ಅದ್ ಪನೊಡತೆ ಕೆಲ್ಲಕ್ಲೆ ರಪ ರಪ ಜಾಬ್ ತಿಕ್ಕುಂಡು ಕಲ್ತಿನಕ್ಲೆಗ್ ಕೆಲ್ಲಕ್ಲೆ ಎಲ್ಲ ಜನಕ್ ತಿಕ್ಕುಜಿ ನಮನ ಹಣೆ ಬರ ಎಂಚ ಉಂಡು ಅಂಚ ದೇವೆರ್ಲ ಅಂಚಿನ ಬಂಗ ಕೊರ್ಪುನಗೆ ಬಂಗ ಕೊರ್ಪೆರ್ ಯಾರೆಲ್ಲಾರು ಕಮೆಂಟ್ ಮಾಡ್ಲೆ ಯಾರಿದ್ದೀರಾ ಮಾತಾಡಿ 3 ಜನ ಐಡಿ ಉಳ್ಳಾರು ಲೈಕ್ ಕೊರನಗ ಲೈಕ್ ಕೊರ್ಲಿ ಲೈಕ್ ಒಂಜಿ ತೂಜೆ ಕಿಲಾಡಿ ಪೋಂಡು ಸೋಜ ಟೆನ್ಷನ್ ಮನ್ಪರೆ ಬಲ್ಲಿ ಪಂಡ ಅವು ಟೆನ್ಷನ್ ಆಪುಂಡಿ ಅವ್ವೆ ರಾತ್ರೆ ಇಡೀ ನಿದ್ರೆಲ ಪನೊಂದುಲ್ಲೆರ್ ಟೆನ್ಷನ್ ಉಂಡು ಅಂಚ ರಾತ್ರಿ ಅವೆ ಒಂಜಿದಲ ಟೆನ್ಷನ್ ನಮ ಮಂಡೆಡ ಅವ್ವೆ ಇಪ್ಪುಂಡು ನಿದ್ರೆಲ ಬರ್ಪುಜಿ ಸರಿ ನಿದ್ರೆಲ ಕಟ್ಟೆ ಬರ್ಪುಜಿ ನಿದ್ರೆ ಟೆನ್ಷನ್ ಕಜ್ಜೆರ್ನ ಮಲ್ತೊನಡ್ಚಿ ನಿದ್ರೆ ಕಜ್ಜೆರ್ನ ತರ ತಿರ್ಗುನು ಅವು ಪೂರ ಜಾಸ್ತಿ ಆಪುನು ಒಕ್ಕ ಏನ ಇಲ್ಲೋಲಕ್ಕ ಅನ್ಸಿಲ್ಲ ಮುರಾಣಿ ಇಪ್ಪೋದು ಗುಲ್ಗಸ್ ಮಾತ ದೀದ್ ಬತ್ತಿನ ಪನೊಂದುಲ್ಲೆರ್ ಆತ್ ಟೆನ್ಷನ್ ಮಲ್ತೊಂದರೆರ್ ಏ ಅಂಚ ಮಲ್ತೊನ ಚಕ್ಕ ಆತ್ ಟೆನ್ಷನ್ ದಾಯೆಗ್ ರಾತ್ರಿ ಸರಿ ಕಟ್ ನಿದ್ದೆ ಇದ್ದಿದ್ದ ತರಿಗಿರಿನು ಅಪುರ ಬಾರಿ ಬಂಗ ಮಸ್ತ್ ಟೆನ್ಷನ್ ಮಲ್ತೊಂದು ಬರೊಂದು ಊರೊಳಕ್ಕ ಇರ್ನ ಯಾರೆಲ್ಲಾರು ಐಡಿಡ್ ಏಳ್ ಜನ ಎಲ್ಲಾರು ಬಲೆ ಕಮೆಂಟ್ ಮಾಡ್ಲೆ ಪಾತೆರ್ಲೆ ಅಕ್ಕ ಉಳ್ಳಾರೆ ಅಕ್ಕ ಈರು ಪಂಡಿನ್ಯ ಸತ್ಯ ದೇವೆರ್ ಬಂಗ ಕೊರ್ತನಕ್ಲೆಗೆ ಕೊರ್ಪುನು ನಮ ಒಂದು ಏರೆಗ್ಲ ಅನ್ಯಾಯ ಮಲ್ತುಜಿಂಡಲ ಒಂದು ನಮಕ್ಕೆ ಕೊರ್ಪುನು ಬಂಗ ಒಂಜೆ ಕರೆಕ್ಟ್ ಪಂಡರೆರ್ ಬಕೊಂಜಿ ನಮ ಸೇರೆಗ್ ಸಹಾಯ ಮಲ್ಪುವ ನಮ ಬೊಕ್ಕಲ ಹ್ಮ್ ಬಂಗ ಜಾಸ್ತಿ ದೇವೆರೆಗ್ಲ ಎನ್ನ ಊರು ಮ್ಯಾಂಗ್ಳೂರು ದೇರಲ್ಕಟ್ಟೆ ನಾಟಿಕಲ್ ಸೈಡ್ಗೆ ದೇವರಲ್ಕಟ್ಟೆ ನಾಟಿಕಲ್ ಸೈಡ್ ಪನೊಂದುಲ್ಲೆರ್ ಅಂದೆ ಟೆನ್ಷನ್ ಮಲ್ತೊನೊಡ್ಚಿ ಎಂಕ್ಲೆಗ್ ಅಂಚನೆ ಮಸ್ತ್ ಟೆನ್ಷನ್ ಉಂಡು ದಾದ ಮಲ್ಪುಂಡು ದೇವೆರ್ ಏಪಂಡಲ ಸಾದಿತ್ತ ಜಪ್ಪ ದಾಲ್ತಪನೆ ಬತ್ತೆರ್ ದಾದ ಆತ್ ಅನ್ಸಿಲಕ್ಕ ಪನೊಂದುಲ್ಲೆರ್ ದೇವೆರ್ ಏಪಂಡಲ ನಮಕ್ ಸಾದಿತ್ ದಾದ ಜಪೊನಂದೆ ಆತುಂಡು ತೂವೊಲಿ ಅನ್ಸಿಲಕ್ಕ ಕೆಲವೊಂದುಲ್ಲೆರ್ ಅಲ್ತಪನ್ನೆ ದೇವೆರ್ ಸಾದಿ ತೋಜಾವೆರ್ ದೇವೆರ್ ನಮನಲ ಒಂಜಿ ಗುಣ ಪರೀಕ್ಷೆ ಮಲ್ಪೆರ್ ಜತ ತೂಕ ಏನ ಮಲ್ಪೆರ್ ಎಂದೆ ಎನ್ನ ಉರುದ ಕೈತಲ್ ಅರೆನ ಇಲ್ ಪನೊಂದುಲ್ಲೆರ್ ಅಂದ ಅಲ್ತಪನೆಲ ಕುಡ್ಲದಾರ ಕಾರ್ನ ಹಾ ಊರುದ ಹಾ ಕೈತಲ್ಗೆ ಅರೆನ ಇಲ್ಲ್ ಹಾ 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 ಊರುದ ಕೈತಲ್ ಅರೆನ ಇಲ್ಲ್ ಪನೊಂದುಲ್ಲೆರ್ ಓಕೆ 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 ಆಜಿ ಜನ ಐದುಡುದಾರಪ್ಪ ಬಲೆ ಪಾತೆರ್ಲೆ ಮೆಸ್ಸೇಜ್ ಪಾಡ್ಲೆ ಪಾತೆರ್ಗ ಅವ್ವೆ ಯಾನ್ಲ ಅಂಚನೆ ಎನ್ನೊನು ಅವು ದೇವೆರ್ ನಮ ನಂಬಿಕೆ ದೀದ್ ಇತ್ತೆ ಟೆನ್ಷನ್ ಮನ್ಪುಜಿ ಅವೆ ಟೆನ್ಷನ್ ಮಲ್ಪೊನೊಡ್ಚಿ ಏಪಂಡಲ ಗ್ಯಾರಂಟಿ ದೇವೆರ್ ಸಾದುದು ಜಪ್ಪ ಬೇರು ಅಲ್ತಪನಲ ಕರೆಂಟ್ ಬೋರ್ಡ್ಗೆ ನೆರೆ ಎಂಚಿನ ಸಾವು ಮಾರ ಗಡಿ ಗಡಿ ಕರೆಂಟ್ ಪೋಪುನಿ ಅವೆನ್ ಪತ್ತುದಿಲ್ಲೆ ಕಟ್ ಪಾಡ್ಲೆ ಅಲ್ತಪನ್ನ ಗೋಲ್ಡ್ ಬಾಕ್ ಒಂತೆ ಚೀರಾಡ ದಿಂಜಾದಿಲ್ಲೆ ಪೋನಾಗ ತೀರದ ಬಾಯ್ದೆತ್ತರನ ಅಂಡ್
ಅಂಚಿಲಾಡಿ ಸೋಜ ದೇವೇರು ಪರೀಕ್ಷೆ ಮನ್ಪುನ ಜನಕ್ಲೆಗ್ನು ಒಂದು ನಿಜ ನಿಜ ಎಂಚಿನ ಪರೀಕ್ಷೆನ ಗೊತ್ತುಜಿ ಮಾರ್ರೆ. ನಮನ ಹಣೆ ಬರ ಆತೆ ಹುಟ್ಟಿನ ಗಳಿಗೆ ಟೈಮ್ ನಮ್ಮ ಪುಟ್ಟಿನ ಗಲ್ಲಿಗೆ ಎಡ್ಡೆ ಇಜ್ಜಿ ಒಂದಿಗಿನ ಕೆಲ್ಲಕ್ಕೆ ನಸಿಬಿಡು ಎತ್ತದು ಬೇಗ ಕೆಲಸ ಸಿಕ್ಕನು ಗೊತ್ತಿನ ಕೆಲ್ಲಕ್ಕೆ ನಸಿಬಿಡು ಬೇರೆ ತಿಕ್ಕುದು ಏತು ದುಡ್ಡು ಖರ್ಚು ಮಾಡ್ತಾರೆ ವಸಂತನೆ ಗುಡ್ ನೈಟ್ ಬಂದ ರೀತಿ ಬೇಗ ಜಪ್ಪುನ ಗಂಟೆ ಬತ್ತಲ ಎಪ್ಪುಡ್ಚೆ ಪಾತೆರ್ಲೆ ಎಂಚುಡು ನಿಕ್ ನೋಡು ಬಸ್ಸಿಗೆ ವಸಂತನ ಬರ್ಸಂಡೆ ಜೋರುಂಡ ನಿಕ್ಲ ನೋಡು ಕಜಿಪಿದಾದೇರೆಗ್ ನಸಂಡ ಇಲ್ಲ ಎಂಚಲ್ಲಿರು ಎಲ್ಲರೂ ಪಾತೆರ್ಲೆ ಲೈಕ್ ಕೊರ್ಲೆ ನಾಲ್ಕು ಜನ ಐಡಿಡ್ಲಾರಪ್ಪ ಪಾತಿರ್ಗ ಬಲೆ ಬಲೆ ಅಲ್ಲ ಮೇರ್ ನಂಜಿ ಕಾಮಿಡಿ ಮಾರ ಅಲ್ತಪ್ಪನ ಟೆನ್ಷನ್ ಮಲ್ತಂಡ ಬೇಗ ಪೆನ್ಷನ್ ತಿಕ್ಕೊಂಡುಗೆ ಬೇಗ ಕಾಮಿಡಿ ಮಾರ ಯಾರನ್ನ ಕಷ್ಟಾರೇ ಗೊತ್ತು ಯಾರನ್ನ ಟೆನ್ಷನ್ ನೀವು ಕಾಮಿಡಿ ಮಾಡ್ತೀರಲ್ಲ ಕಾಮಿಡಿ ಮಲ್ಪಡ ಅವಲೊಂಜಿ ಟೆನ್ಷನ್ ಒಂಚೂರು ಅಂದಾಪುಂಡು ಪಂಡ ಒಂಚೂರು ನಮಕ್ ಬೊಕ್ಕ ಮದತೋಪುಂಡು ಕಾಮಿಡಿ ಮಲ್ತುಂಡಲ್ಲ ಅವಳ ಒಂಜಿ ಮರ್ದೆ ಅಂಚಿಲಾಡಿ ಸೋಜ ಅವು ಅಂದು ಇಲ್ಲಾಡ ಅಮ್ಮ ಬೀಡಿ ಕಟ್ಟುನು ಪೊಪ್ಪ ಇಂಚನೆ ಕೂಲಿ ಬೇಲೆಗೆ ಪೋಪೆರು ನೆಗ್ಗೆ ಶಾಲೆಗೆ ಪೋಪೆ ಪೊಪ್ಪಗ್ಲ ಕಣ್ಣು ತೋಜುಜಿ ಕಣ್ಣು ಆಪರೇಷನ್ ಆತು ನಾಂಡಲ ಕಣ್ಣು ತೋಜುಜಿ ಓ ಅಂಚ ಅಂಚ ಟೆನ್ಷನ್ ಆಪುಂಡು ಬೊಕ ಇಲ್ಲದಂಜಿ ಜಗದ್ವಾರಿ ಬೋಡತ್ತ ಮಾರೆ ಟೆನ್ಷನ್ ಜಾಸ್ತಿ ಬಂಗಡುಲ್ಲರಕ್ಕೆ ನಮ್ಮ ಒರಿಯಂಡಲ ಅಂತೆ ಸಮಾಧಾನ ಮನ್ಸು ಖರ್ಚಿಲ್ಲ ಉಂಡಾತೆ ನಿಗ್ಗೆ ಶಾಲೆ ಪೊಪ್ಪುನ್ಗೆ ಒಂದೊಂದು ದೇವರ ಅಂಚೆ ಮಲ್ಪರ ಬದಲು ಕಣ್ಣು ಆಪರೇಷನ್ ಅಂಡಲ ಕಣ್ಣು ತೋಜಿ ಬಂದುಲ್ಲೇರು ದೇವರು ನೀನು ಕಷ್ಟ ಕೊಡ್ತೀರಿ ಎತ್ತದು ಬಂಗದಾಗೆ ಬಂಗ ಇಂಚ ಮಲ್ಪರ ಬಲ್ಲಿ ದೇವರು ವಸಂತನ್ನೇ ಬಸನ್ನರಿ ಬಂದುಲ್ಲೇರು ಇಂಚಿ ನಾವು ಏನ ಬಸನ್ನೀರಿಗೆ ಇಂಚಿನ ನಾ ಪಂಡೇರು ಇಂಕ ಅರ್ಥ ಆಯ್ತವು ಬಸ್ಸನ್ನು ಯಾರು ಬಂದೆ ಬಸ್ ಒಂದು ಬಂದ್ಯಾನ ಅಲ್ತಪ್ಪನ್ನೆ ದೇವರು ಪರೀಕ್ಷೆ ಮಲ್ಪೇರು ನಮ್ಮ ಕುಟುಂಬದಕುಲು ಸರಿ ಇಜ್ಜಿ ಎಡ್ಡೆ ಆಯರೆ ಪೋಂಡ ಲಿಂಬೆ ಪುಲಿ ಪುಜೆಂಕುವೆರಂದು ಇನ್ನೊಂದು ಪಂಡೇರು ಅವಿಪ್ಪು ಲಿಪ್ಪು ಸರಿ ಬಣ್ಣೆ ಕೆಲ್ಲಗ ನಂಜಿನ ದಿಪ್ನತ ಕನ್ಸಿಲಾಡಿ ಸೋಜ ಬಂದ್ರೆ ಅಂದಿ ಯಾನ್ ತೂವೊಂದು ಮಾತಲ ನೆಗ್ಗೆ ಎನ್ನಡ್ದು ಮಲ್ಲಾಂಡಲ ನೆಗ್ಗೆ ಎನ್ನಡ್ದು ಮಲ್ಲಾಂಡಲ ಆಪೆಂಡ ಆಚನೆ ಕ್ಲಾಸ್ ಎನ್ನಡ್ದು ಮಲ್ಲಾಂಡಲ ಆತ್ವಿ ಎಲ್ಲಿ ಆಜನೇ ಕ್ಲಾಸ್ ಬಂದ ನಾ ಅಂತ ಅನಡ್ದು ಮಲ್ಲ ಆಪುಂಡಲ ಐನಂಡಲ ಒಂಜಿ ಪನ್ಯಾರ ಅಂಚ ಪನ್ನಿ ಏನಂಡ ಜಾಬು ಅಂಜಕ್ಲ ಓಲಂಡ ಜಾಬು ಸೇರ್ಲತ್ತ ಪೊಂಜಕ್ಲ ಪುರಂಚ ಬಂಗತ್ತ ಒಂದು ನಿಜ ಪಂತೆರತ್ತ ಆನದು ಬಿಟ್ಟದಂಡಲ ಆತು ಈ ಪೊನ್ನದು ಹುಟ್ಟುನೇಕೆಂದು ಕರೆಕ್ಟ್ ಚಾರ್ ಪನ್ನಿ ಯಾರು ಎಲ್ಲಿ ಆಪುಂಡಲ ನೆಗ್ಗೆ ಮಲ್ಲ ಆಪುಂಡಲ ಅಂಚಾಂಡಲ ಆತು ಬನ್ನಿ ಅನ್ಸಿಲಾ ಸಿಸ್ಟರ್ ಮೆಡಿಕಲ್ ಕಲ್ತಿದಾರ ಆಕೆ ನಂದುಲ್ಲೇರು ಅಂದಿಗೆ ಅರೆ ಪನ್ಯತೆ ಕಡೆ ಪ್ಯಾರಾಮೆಡಿಕಲ್ ಕಲ್ತದೆ ಅಲ್ತ ಪನ್ನಿ ವಸಂತನ್ನೇ ನಿಮ್ಮದು ಊಟ ಆಯ್ತಾ ಆಕೆ ನಂದುಲ್ಲೇರು ನಮ್ಮದು ಊಟ ಆಗ್ಲಿಲ್ಲ ಎನ್ನ ಆಗ್ಲಿಲ್ಲ ನಂದು ಆಗಿದೆ ಅಯ್ಯೋ ದೇವ ನಿಮ್ಮದು ಊಟ ಆಯ್ತಾ ಊಟ ಆಗಿಲ್ಲ ವಸಂತನವರು ಬರ್ಸಂಡೆ ಅಯ್ಯೋ ದೇವ ಅನ್ಸಿಲಾ ಸಿಸ್ಟರ್ ಅಕ್ಕ ನಮ್ಮ ಏಪಲ ಟೆನ್ಷನ್ ಮನ್ಪರ ಬಲ್ಲಿ ದೇವೇರು ಒಂಜಿ ದಿನ ಅಂಡಲ ಎಡ್ಡೆ ಮನ್ಪೇರು ನಿಜ ಪಂಡಾರಿ ಅವು ನಿಜ ಅಂಡಲ ಟೆನ್ಷನ್ ಆಪುಂಡೆ ಬೇಜಾರಪ್ಪುಡು ಏಪ ಎಡ್ಡೆ ಮಲ್ಪೇರು ಟೆನ್ಷನ್ ದೇವೇಡ ನಟ್ಟು ನವ್ವೇತ ನಮ್ಮ ಕಾಂಡಕ್ಕೆ ತೆಂಕ್ಲನೂರ ಎಡ್ಡೆ ಮನ್ಪ್ಲೆ ಕಷ್ಟದವರ ಪಾರ್ ಮನ್ಪ್ಲೆ ದಿನಲ ನಟ್ಟು ನವ್ವೆ ದೇವೇರ ಅಂಡಲ ಸಾಧ್ಯತೆ ಜಪ್ಪ ಒಂದಿಜ್ಜಿರು ಏಪ ಸಾಧ್ಯತೆ ಜಪ್ಪ ಬೇರನ್ನು ಗೊತ್ತಿಜ್ಜಿ
ಅಲ್ತಪ್ಪನೆ ಮೆಡಿಕಲ್ ಗೊತ್ತು ಇತ್ತುಂಡ ಎನ್ನ ಅಣ್ಣನ ಮರ್ಮಯೇ ಎನಪೋಯಡು ಮೆಡಿಕಲ್ ಲ್ಯಾಬ್ಡು ಉಲ್ಪುನಿ ಪನೊಂದುಲ್ಲೆರಲ್ಲ ಹಾ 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 ಹೌದು. ಅಲ್ಲೇ ಅನ್ಸಿಲ್ಲ ಅಕ್ಕ ಮೆಡಿಕಲ್ ಗೊತ್ತಿತ್ತುಂಡಾಗ ಯಾರನ್ನ ಅಣ್ಣನ ಮರ್ಮಯಿಗೆ ಎನಪೋಯ ಮೆಡಿಕಲ್ ಲ್ಯಾಬ್ಡು ಉಲ್ಲೇರ್ಗೆ ಜಪನೊಂದುಲ್ಲೇರ್ ಅಲ್ತಪ್ಪನೆ ಹಾ ವಸಂತನ್ನೆ ಹೌದು ಮಳೆ ಜೋರುಂಟು ಪನ್ನೊಂದುಲ್ಲೇರು. ಯಾವ ಊರು ಹೇಳಿ ನಿಮ್ದು ಯಾವ ಊರು ಅಂತ ಹೇಳಿ. ಆರ್ನ ಊರು ವಸಂತನನ ಊರು ಅವ್ಗೆ ಅಲ್ತಪನ್ನ ಬೇಲೆಗ್ ಪೋಪುನಂಡ ಅರೆಡ ಕೇನೋಡ ಒಂಜಿ ಟ್ರೈ ಮಲ್ಪೆ ಪನೊಂದುಲ್ಲೆರ್ ಅನ್ಸಿಲ ಡಿಸೋಜ ಅಕ್ಕ ಅಲ್ತಪ್ಪನೆ ಪನೊಂದುಲ್ಲೇರು ಅಲ್ಲ ಅನ್ಸಿಲಕ್ಕಕ್ಕೆ ಏನೊಂದು ಜಾಬ್ ಉಂಡ ಅವ್ಲು ಕೇಂದು ತೂವೊಲಿ ಪನೊಂದುಲ್ಲೇರು ಅಂಚೆಂಡ ಕೇಂದು ತೂಲೆ ಅಲ್ತಪ್ಪನ್ನ ಅರೆ ಒಂಜಿ ಏರ್ನಂಜಿ ಮಲ್ಪೆನ್ನ ಹೆಲ್ಪ್ ಆಪುಂಡು. ಅರೆ ಒಂಜಿ ಈತ್ ಕಷ್ಟಡ್ ಉಲ್ಲೆರ್ಗತೆ ಒಂಜಿ ಹೆಲ್ಪ್ ಮಲ್ಪ್ಲಿ ಜಾಬ್ ಇತ್ತಂಡ ಪಾಪ ಅವ್ರು ಬಂಗಡ್ ಉಲ್ಲೇರ್ ಮಸ್ತ್ 3 ಜನ ಆಯ್ತುಡ್ಲ ಬಲೆ ಬಲೆ ಪಾತಿರ್ಗ ವಸಂತನ್ನೇ ಪೋಯರಂಡು ನಾನು ಊರು ಕೆಂಡರು ತಿರು ಮೆಸೆ ಅಂತಂದಿಜ್ಜೇರಿ ವಸಂತನ ಉಲ್ಲೇರ್ ಹೈಡ್ಡ್ ಉಲ್ಲೇರ್ ತೂವ ಒಂದುಲ್ಲೇರ್ ಕೇನ ಒಂದುಲ್ಲೇರ್ ಊರು ಓಲನ್ನ ಇರ್ನ ಮರ್ಮಯ್ಯಗ್ ಎಡ್ಡೆ ಪೋಸ್ಟ್ ತಿಕ್ಕುಂಡು ಮರ್ಮಯ್ಯಗ್ ಎಡ್ಡೆ ಪೋಸ್ಟ್ ತಿಕ್ಕುಂಡು ಪನೊಂದುಲ್ಲೇರ್ ಅಲ್ತಪ್ಪನೆ ಹಾ ಹಾ ಅರೆ ಒಂಜಿ ಆಡ ಕೆಲ್ಸ ಕೇನ್ಲೆ ಅಲ್ತಪ್ಪನ್ನ ಅನ್ಸಿಲಕ್ಕಾಗ ಒಂಜಿ ಜಾಬ್ ಆಪುಂಡ ಅಂದ್ ಕೇನ್ಲ ನಾರೆ ಒಂಜಿ ಹೆಲ್ಪ್ ಮಲ್ಪ್ಲಿ ಪಾಪ ಅವ್ರು ಮಸ್ತ್ ಬಂಗಡ್ ಉಲ್ಲೇರ್ ಗತೆ ಒಂಜಿ ಹೆಲ್ಪ್ ಮಲ್ಪ್ಲಿ. ವಸಂತನ ದೂರ ಪೋಯರು ಉನಾಸ್ ಮಲ್ತೊಂದುಲ್ಲೆರು 4 ಜನ ಐಡಿಡ್ ಉಲ್ಲೆರ್ 2 ಜನ ಐಡಿಡ್ ಉಲ್ಲೆರ್ ಬಲೆ ಬಲೆ ಪಾತೆರ್ಗ ಎಂಕ್ ಮೆಸೇಜ್ ಪಾಡ್ಯರ್ನ ಮಾತ್ರ ಕೇಂದು ಗೊತ್ತಾಪುಂಡು. ಪನ್ಪೆ ಅನ್ಸಿಲಕ್ಕ ಪನೊಂದುಲ್ಲೇರ್ ಅಲ್ತಪ್ಪನೆ ಆಂಡ ಕೇಂದು ಪನ್ಪೆ ಪನೊಂದುಲ್ಲೇರು. ಓಲ್ ಪಾರ್ದುಂತೆಲ್ಲರ್ ವಸಂತನ ತೆಲ್ಲಾರ್ ಪನೊಂದುಲ್ಲೇರು ಓಲ್ ಪಾರ್ದುಂತೆಲ್ಲರ್ ತೆಲ್ಲರ್ ಅವ್ಲು ಅಂಚಿ ಮಿತ್ತ್ ಒಲ್ಪತಿರ್ಲಿಲ್ಲ ಆ ಊರು ಅಂದ್ಗೆಲ್ನಿಯ ತೆಲ್ಲರ ಆ ಊರುಂದು ಅಣ್ಣನ ಮಗಲೆಡ ಕೇನ್ವೆ ಸುರುಕು ಪನೊಂದುಲ್ಲೇರ್ ಅಲ್ತಪ್ಪನೆ ಹಾ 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 ಅನ್ಸಿಲಕ್ಕ ಮೆಸೇಜ್ ಅತ್ತಕ್ಕ ಯಾನ್ ಮಸ್ತ್ ಕೇನ್ಯ ಬೇಲೆ ಆಂಡ ಬೇಲೆ ಉಂಡು ಆಂಡ ನೈಟ್ ಎಂಟು ಕ್ಲಾಕ್ ಮುಟ್ಟ ಬೇಲೆ ಆಪುಂಡಿಯೇ ಆನುಲು ಎಂಚಾಂಡುಲ ಬರ್ಪೆರ್ ಕತ್ತಲೆ ಆಂಡಲ ನಮ ಪೊನ್ನುಲು ಎಂಚ ಬರ್ಪುನು ಕತ್ತಲೆಗ್ ಇತ್ತೆದ ಕಾಲಲ ಸರಿ ಇಜ್ಜಿ ಕರೆಕ್ಟ್ ಪೋಡಿಗೆಲ ಬಂಡೆ ಆಪುಂಡು ಪನೊಂದುಲ್ಲೇರು ಅವು ನಿಜ ನಿಜ ಪಂಡ ಅವಲಾಂದ್ ನಿಜ ಪಂಡೆರಾರು ಇಜ್ಜಿಂಡ್ ಪಿರೆಗ್ ಬೇಗ ಪೋದು ವರ್ಪ್ಲಕ್ಕೆ ಎತ್ತುಂಡ ಅಲ್ತಪನ್ನೆ ಬೇಲೆ ತಿಕ್ಕುಂಡು ಪನೊಂದುಲ್ಲೇರು. ಪಂಡ ಅಂದ್ಯ ಪುಂಚೆಕ್ಲು ಬಾರಿ ಪಂಡ್ ಅಲ್ಲೇ ಉಗ್ರಂ ಟೀಮ್ ರಾಹುಲ್ ಬತ್ತಿರ ಹಾಯ್ ಪನೊಂದುಲ್ಲೇರ್ ಹಾಯ್ ಉಗ್ರಂ ಟೀಮ್ ರಾಹುಲ್ ಎಂಚೆಲರು ಲೈಕ್ ಡನ್ ಥ್ಯಾಂಕ್ ಯು ಉಗ್ರಂ ಥ್ಯಾಂಕ್ ಯು ಟೀಮ್ ಅರ್ನ ಪುದರ್ಕೆ ನಗನೆ ಪೊಡಿಗೆ ಆಪುಂಡು ಮಾರ್ರೆ ಇರ್ನ ಪುದರ್ ಮಲ್ಲೊಂಡು ಮರ ಉಗ್ರಂ ಟೀಮ್ ರಾಹುಲ್ಗೆ ಅರ್ನ ಪುದರ್ಕೆನ್ನ ಪೊಡಿಗೆ ಆಪುಂಡು ಅನ್ಸಲ ಡಿಸೋಜ 5:30ಕ್ ಅಂಡ ಆವಡ್ ಪೊನ್ನುಲೆಗ್ ಒವು ಬೇಲೆಲ ಅವಂಡ ನಿಜ ಒಂದ್ ನಿಜ ನಿಜ ಪಂಡೆರು ಇತ್ತೆದ ಕಾಲ ಅಂಚ ಲೇಟ್ ಆದ್ ಪೋಂಡಲ ಒಂಜಿ ಏನನ ಬೇತೆ ಏನಲ ಪನ್ಪೆರ್ ಕೇಂದು ಪನ್ಪೆ ಅನ್ಸಿಲಕ್ಕ ಮಸ್ತ್ ಪನೊಂದುಲ್ಲೇರು ಎಲ್ಲರದು ಊಟ ಆಯ್ತಾ ಕೆನೊಂದುಲ್ಲೇರ್ ಉಗ್ರಂ ಟೀಮ್ ಕೆಲ್ದಕ್ ನಾತುನಿ ಕೆಲ್ದಕ್ ನಾತುನಿ ಕೆಲವರದ್ದು ಆಗಿದೆ ಊಟ ಕೆಲವರದ್ದು ಆಗ್ಲಿಲ್ಲ ನೀವು ಕನ್ನಡವಾ ಉಗ್ರಂ ಟೀಮ್ ತುಳು ಬರುತ್ತಾ ಅಣ್ಣ ತುಳು ಬರುತ್ತಾ ಅರೆನ ಪುದರ್ಗೆ ಪೊಡಿ ಆಪುಂಡು ಉಗ್ರಂ ಟೀಮ್ ನಿಮ್ಮ ಹೆಸರು ಕೇಳುವಾಗನೆ ಹೆದ್ರಿಕೆ ಆಗ್ತದೆ ಮಾರ್ರೆ ದುರ್ಗಡ ಕೋಟೆಡ್ಲ ಪನೊಂದುಲ್ಲೇರ್ ವಸಂತನ್ನೆ ಆರ್ ಜೋರ್ ಬರ್ಸತ್ ಐಕ್ ಮಿತ್ ಪೋದು ಕುಲ್ದು ತಿರ್ತ್ ಬಲೆ ಬಾರಿ ಮಸ್ತ್ ಉಂಟು ಅಯ್ಯ ಕಾಮಿಡಿ ನಿಕ್ಲೆನ ಊರು ಪೋಲಿ ಏರ್ನ ಕೇನೊಂದುಲ್ಲೇರ್ ಏರು ಏರ್ ಅನ್ಸಿಲಕ್ಕ ಎಂಕ್ಲ ಊರು ಕಾರ್ಕಳಯೇ ಕಾರ್ಕಳ ಕೆಲ್ಲಾರು
ಎಂಕಲ್ನವರು ಕಾರ್ಕಳ ಹಂಸಿಲಕ್ಕ ಆರು ತುಳು ಮಾರ ಪನೊಂದುಲ್ಲೇರಲ್ಲಿ ಅಲ್ತಪ್ಪನೆ ಉಗ್ರಂ ಟೀಮ್ಲ ತುಳುಗೆ ತುಳು ಆರು ಸೂಪರ್ ಲೈವ್ ಪನೊಂದುಲ್ಲೇರ್ ಥ್ಯಾಂಕ್ಸ್ ಯು ಸಪೋರ್ಟ್ ಗಿರ್ನ ಉಗ್ರಂ ಟೀಮ್ ಒನಸಂಡೆ ದಾದೆ ಕಜಿಪು ಎಂಚುಲ್ಲರು ಅದು ಬಸ್ಸುಂಡ ಆರು ಜೋರುಲ್ಲೇರ ಮಾರು ಉಗ್ರಂ ಸತ್ಯ ಜಪಾನ್ ಬಾಡಿ ಬಿಲ್ಡರ್ ಪಾತ್ರ ಬೋಡ್ಗೆ ಹಾಪುಂಡಾರುಡ ಸತ್ಯದ ಜಪ ಒಂದಿಲ್ಲೇರು ಕೈತ ಬಾಡಿ ಬಿಲ್ಡರ್ ಅರಡ ಲೈಕ್ ಕೊರನಾಗ ಲೈಕ್ ಕೊರ್ಲಿ ಕಾರ್ಕಳ ಪ್ರಭಾತ್ ಮಾತ ಬರ್ಪ ಪ್ರಭಾತ್ ಬರ್ಪೇಗನೆ ಪ್ರಭಾತ್ ಆ ಕಾರ್ಲ ಪ್ರಭಾತ್ ಅಲ್ಲಿ ತಿತ್ತು ಪ್ರಭಾಸ್ ಡ್ರೆಸ್ ಸೆಂಟರ್ ಅರ್ನಗಾರನತ್ತಲಾಗಿ ಅಲ್ತಾ ಬರಣಸಿ ಪುದರ್ ಉಗ್ರಂ ಮಲ್ಲ ಪುಕ್ಕೆಲೆ ಮಾರೆ ಮನೊಂದುಲ್ಲೆ ಕಾಮಿಡಿ ನೀ ಹಿಂದಿ ವಾಲ್ ಕಲ್ಕತ್ತಾ ವಾಲ ಹಿಂದಿ ವಾಲ ಎಂಗಾವ್ ಪೂರ ಓದಾರ ಬರ್ಪುಜಿ ಮಾರೆ ಹಿಂದಿ ವಾಲ ಕಲ್ಕತ್ ವಾಲ ಅನ್ನಿ ಆರು ತುಳುತ್ತಾ ಇರ್ತಲ್ಲ ಬೇತೆ ಭಾಷೆ ಬನ್ನಿ ಇವ್ರು ಬೇತೆ ಭಾಷೆ ಪಾತಿರಚಿ ಕನ್ನಡ ತುಳು ಮಾತ್ರ ಬರ್ಪುನಿಲ್ಲ ಇಲ್ಲಿ ಹಿಂದಿ ಬರ್ಪುಜಿ ಇಂಗ್ಲಿಷ್ ಬರ್ಪುಜಿ ಪಾತಿರ ಪುದರ್ ಉಗ್ರಂ ಮಲ್ಲಗೆ ಪುಕ್ಕೆಲೆ ಮಾರೆ ಮನೊಂದುಲ್ಲೆ ಅಂದ ಆರ್ನ ಪುದರ್ ಕಿಂಡ ಸುರುಕೈ ಪೋಡಿಗೆ ಹಾಪುಂಡೆ ಉಗ್ರಂ ಬನ್ನಗ ಹ್ಮ್ ಏಜ್ ಜನ ಐಡಿಡ್ಲಾರು ವಸಂತನ ದುರ್ಗದ ಕೋಟೆ ಏರೇರುಲ್ಲ ರೀ ಒರಿಯೇನಾ ವಸಂತನ ಫೈರ ಅಯ್ಯೋ ದೇವ್ರೆ ಅಲ್ಲ ಆರು ತೆಲ್ತೊಂದುಲ್ಲೇರು ತೆಲ್ತೊಂದುಲ್ಲೇರು ಉಗ್ರಂ ವಸಂತನ ಫೈರ ಉಳ್ಳಾರ ರಾಹುಲ್ ರಾಹುಲ್ ಚಾನಲ್ ಉಂಟಾ ಏನ ಕನ್ನಡ ತುಳು ಚಾನಲ್ ಉಂಡೆ ಈ ಅಂಜವು ಎಂಕ್ಲಿನ ಮರ್ಲು ಮಲ್ಪರೆ ಬೈದಿನಿ ಮಾರೆ ಅಂದ್ ಪನೊಂದುಲ್ಲೇರು ಅಲ್ತಪ್ಪನ್ನಿ ఉందా ಮಕರ ಮಲ್ಪುನಿ ಮಾರೆ ಅಂದಿ ರಾಹುಲ್ ಅಣ್ಣ ಮಕರ ಮಲ್ಪುನಾರ ಅಲ್ತಪ್ಪನ್ನಿ ಅಂಚನೆ ಬೋಡತ್ತೆ ಗಮ್ಮತ್ತು ಕಾಮಿಡಿ ಕಾಮಿಡಿ ಕಾಮಿಡ್ಲ ಬೋಡು ನಮ್ಮ ಲೈಫ್ ಟೆನ್ಷನ್ ಇತ್ತು ಮರಪಡ ಅಂತ ಕಾಮಿಡಿ ಪಾತಿರ ತೆಲ್ತಂದು ಪೂರ ಬೋಡು ಬಿಂದಾಸ್ ಜಾಲಿ ಪೋಡು ಅನ್ಸಿಲಕ್ಕ ಉಲ್ಲಾರ ನಾಳೆ ಜನ ಐಡಿ ಉಳ್ಳಾರಪ್ಪ ಬಲ್ಲೆ ಮಿಸ್ ಮಾಡಿ ಪಾತಿರ್ಗ ಯಾರಿದ್ದೀರಾ ಐಡಿಯಲ್ಲಿ ಬನ್ನಿ ಮಾತಾಡಿ ಮೆಸೇಜ್ ಹಾಕಿ ಲೈಕ್ ಕೊಡೋರು ಲೈಕ್ ಕೊಡಿ ಮಹೇಶಣ್ಣ ಕೂಬನೊಂದುಲ್ಲೇರು ಮಹೇಶಣ್ಣ ಇಜ್ಜೇರು ಮಹೇಶನ್ ಹೆಜ್ಜೆರು ಅನ್ಸಿಲಕ್ಕ ಉಲ್ಲೇ ಉಲ್ಲೇ ಮನೊಂದುಲ್ಲೇರು ಏನು ಮಹೇಶನ್ನೇ ಮಹೇಶಣ್ಣ ಲೈವ್ ಡಿಪ್ಪೋಡು ಮಹೇಶನ್ನೇ ಲೈವ್ ಡಿಪ್ಪುಡು ಆರಿತ್ತೆ 6-10-15 ಲೈವ್ ಡಿಲ್ಲಿರತ್ತ ಬಾಲೆಗೆ ಏತು ವರ್ಷ ಆಣಕೇನಂದ್ರೆ ರಂಶಲಕ್ಕ ಬಾಲೆಗೆ 2 ವರ್ಷ ಒಂಜಿ ತಿಂಗೊಲ ಅಂಡು ಬಾರಿ ಬಂಗ ಇತ್ತು ಸುಮಾರು ಟೈಮ್ ಆಗಿತ್ತು ಪೆದ್ದಂದೆಲ್ಲ ಆತುಲಾರ ಕಾಮಿಡಿ ಅಲ್ತಪ್ಪಣ್ಣ ಎಂಕ್ ಪನೊಂದುಲ್ಲೇರು ಆರು ತುಳು ಓದುನಾಗ ಬಿಕ್ಕು ಬಿಕ್ಕುದು ಓದುನಿ ಇರು ಆ ನಮ್ಮನೆ ಹಿಂದಿ ಮೆಸೇಜ್ ಮಲ್ತುಂಡ ಎಂಕುಲು ಬುಕ್ಕು ಬುಕ್ಕು ಓದೋದು ಕೋಮಾಗು ಪೋವಾ ಪನೊಂದಿರ ಅಂದ ಅಂದ್ ಮಾರೆ ಯಾರನ್ನ ಮೆಸೇಜ್ ಓದನು ಕೋಮಾಗೆ ಓಡತ್ತೆ ಬಿಕ್ಕಿ ಬುಕ್ಕು ಬುಕ್ಕು ಬಿಕ್ಕಿ ಅಂತ ಮಹೇಶಣ್ಣ ಡೆಂಜಿ ಪತ್ತೆ ಆರು ಪೋಯರ್ಗೆ ಡೆಂಜಿ ಪತ್ತಾರು ಪೋಯರ್ ಇಜ್ಜೋಡ ಆರು ಅವಳು ಮೀನು ಮತ್ತೊಂದುಲ್ಲೇರ ಅಂದ್ರೆ ಮೀನು ಹೊತ್ತೊಂದು ಇಪ್ಪಡಲು ಆರು ಏಪಲ ಮೀನ್ ಗಟ್ಟಿ ಇಪ್ಪಿರಿ ಓ ಅಕ್ಕ ಜೈದೇನ ಬಾಲೆಗೆ ಹಾ ಬಾಲೆ ಜೈದೆ ಇಜಿನ ಬುಡುಪುಜೆ ಪಾತಿರನ್ನು ಬೊಬ್ಬೇಡೊಂದಿತ್ತೆ ಅನ್ಸಿಲಕ್ಕ ಟೆನ್ಷನ್ ಮಲ್ತ ನೋಡಿ ಚವಿ ಜಾಬ್ ತಿಕ್ಕೊಂಡು ಈ ಟೆನ್ಷನ್ ಮಲ್ತಂಡ ಪಂಡೊಂಜಿ ಜೀವಲ ಅಂದೆ ಅಪ್ಪುಂಡು ಟೆನ್ಷನ್ ಮಲ್ತು ಮಲ್ ಜೀವಲ ಬಚ್ಚಿನಾನೆ ಮಂಡೆಲ ಸಮ್ಮೆನ ಇಪ್ಪುಜಿ ನಿದ್ರೆಲ ಬರ್ಪುಜಿ ಬೊಕ್ಕ ಎಂಕ ನೆಗಲ ಪಾತೆರ್ನ ಖುಷಿ ಆಪುಂಡು ಪನಂದ್ರೆ ರಂಸಿಲಕ್ಕ ಥ್ಯಾಂಕ್ಸ್ ರಂಸಿಲಕ್ಕ ಮಸ್ತ್ ಥ್ಯಾಂಕ್ಸ್ ಕಡ್ಲೆ ಮನೋಲಿಗ್ಯಾರೆ ಕಲ್ಪು ಓಹೋ ವ್ಯಾಸ ಬರಡಕ್ಕ ಕಡ್ಲೆ ಮನೋಲಿಗೆ ಕರ್ನಾಟಕ ಗ್ಯಾರಂಟಿ ಕಾಂಟ್ಯಾಕ್ಟ್ ಮಾಡಿದ್ವಿ ಎಂಗಲ್ ಪಾತೆರ್ನ ಖುಷಿ ಆಪುಂಡು ಪನಂದುಲ್ಲೇರು ಎಂಗಲ್ ಬಿಕ್ಕು ಬಿಕ್ಕುದು ಓದು ಹತ್ತ ಬಿಕ್ಕಿ ಬುಕ್ ಖುಷಿ ಆಯರೆ ಮುಲ್ಪ ಮಂಗೆ ನಲಿಪುಂಡ ಬಾಯಮ್ಮ ಪನೊಂದುಲ್ಲೇರಲ್ಲಿ ಅಲ್ತಪ್ಪನ್ನೆ ಪಾಪೇ ಅನ್ಸಿಲಕ್ಕ
ಜೀವ ಬಚ್ಚಿದು ಪೋತುಂಡು 4 ಮಂತ್ ಆಂಡ್ ಅಯ್ಯೋ ಹೆಪ್ಪಿಂದು ಪನ ಆಪರೇಷನ್ ಆದ್ ಹಾಂ ಹಾಂ ಏಪತ್ತು ಉಂಡಲ ಚೌಕಿಜ್ಜಿ ಪನೊಂದುಲು ಸೀಕಿ ಈನ ಪಂಡೇರು ಓಹೋ 4 ತಿಂಗಳು ಜೀವ ಬಚ್ಚಿದು ಪೋತುಂಡು. ಓ ಸೂಪರ್ ಲೈಫ್ ಅಂದುಲ್ಲೇರ್ ರಾಹುಲ್ ಅಣ್ಣೆ. ಥ್ಯಾಂಕ್ಸ್ ರಾಹುಲ್ ಅಣ್ಣ. ಥ್ಯಾಂಕ್ ಯು ಥ್ಯಾಂಕ್ಸ್. ಇರೆಗ್ ಮುಟ್ಟಿಪ್ಪುನ ಗ್ಯಾರಂಟಿ ಕಾಂಟ್ಯಾಕ್ಟ್ ಮಲ್ದೆಲೆರೆನೆ ಇಂಕ ದೂರಡಿಪ್ಪುನತೆ. ಅಪೆಂಡಿಕ್ಸ್ ಆಪರೇಷನ್ ಆದ್ ಇತ್ತೆ ನಂದು ಏಪತ್ತೊಂದುಲ ಸೀಕಿ ಅಂಚ ಬಂದೆ ಹಾಂ ಅಪೆಂಡಿಕ್ಸ್ ಹಾಂ ಆಪರೇಷನ್ ಹಾಂ ಆತುಂಡ್ಗೆ ಏಪತ್ತೊಂದುಲ ಸೀಕಿ ಅಂಚ ಟೆನ್ಷನ್ ಹಾಂ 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 ಅಂಚ ಮಸ್ತ್ ಬಂಗಾಡುಲ್ಲ ಅಯ್ಯೋ ಸೂಪರ್ ಸೂಪರ್ ಪನಂದ್ರೆ ರಾಹುಲ್ ಅಣ್ಣೆ ಓ ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಥ್ಯಾಂಕ್ಸ್. ಥ್ಯಾಂಕ್ಸ್ ಥ್ಯಾಂಕ್ಸ್ ಸಪೋರ್ಟ್ ಪನೊಂದುಲ್ಲೆರ್. ಓ ಮಸ್ತ್ ಥ್ಯಾಂಕ್ಸ್. ರಾಹುಲ್ ಅಣ್ಣಾಗ್ಲ ಏರ್ ಪೂರ ಕನೆಕ್ಟ್ ಆತಿಜರ ಅಗ್ಲು ಪೂರ ಕನೆಕ್ಟ್ ಆಲೆ ಕೊರೆಕ್ ಕನೆಕ್ಟ್ ಆನ್ನಗ ಕನೆಕ್ಟ್ ಆನ್ಲೆವೆ ಮೆಸೇಜ್ ಪಾಡ್ಲೆ ಅಕ್ಲೆಗ್ ಪೋದು ಪಂಡ ಒಂಜಿ 10 ನಿಮಿಷ ಅಕ್ಲೆಗ್ ವೀಡಿಯೋ ಪೋದು ತೂವೋಡು ಆಪುಂಡು ಇಜಿಂದ ಸಬ್ಬು ಲೆಸ್ ಆಪುಂಡು. ಅನ್ಸಿಲಕ್ಕ ಚಿಂತೆ ಬೇಡ ಎಲ್ಲ ಸರಿಯಾಗುತ್ತೆ ಪನೊಂದುಲ್ಲೆರ್ ಅಲ್ತಪ್ಪನ್ನೆ ಮಾತೆರೆಗ್ಲ ಉಜ್ಜಾಲೆ ಕೊರ್ಲೆ ಪನೊಂದುಲ್ಲೆರ್. ಅಂಚಿಲಕ್ಕ ತೆಲ್ತೊಂದುಲ್ಲೆರ್. ಅತ್ತುರು ಚರ್ಚಿಗ್ ಬಲೆ ಬಾಯಮ್ಮ ಮಾತ ಸರಿ ಆಪುಂಡು ಅಂದ್ ಅವ್ಲ ಆಪುಂಡು ಅಂದು ಚರ್ಚ್ ಎಂಕ್ಲ ಪೋಪ ಚರ್ಚಿಗ್ ದಾಲ ಒಂಜಿ ಪರಕ್ಕೆ ಕೊರ್ಂಡ ಅಲ ಆಪುಂಡು. ಎಣ್ಣೆ ಬೇಲೆ ಪೂರ ಆಪುಂಡು ಶಾಂತ್ ಮಾಡಿದಪ್ಪಗ ಬತ್ತಂಡ ಆಪುಂಡು ಇತ್ತೆಂಚಿದಲ ಪೆರಕ್ಕೆ ಪಂಡಾರುಡ ಅಂದಂದು ಚರ್ಚ್ ಎಂಕ್ಲ ಪೋಪ. ಎಂಕ್ಲ ಶಾಂತ್ ಮಾರಿಗ್ ಪೂರ ಪೋಂದಿಪ್ಪು ಅತ್ತುರು ಚರ್ಚಿಗ್ ಕ್ಯಾಂಡ್ಲಿ ಅಂಚಿಲಕ್ಕ ಯಾನ್ ಪೋತೆ ಮುರಾಣಿ ಪರ್ಬಗ್ ಬತ್ತಿತ್ತೆ ಪನೊಂದುಲ್ಲೆರ್. ಎಂಕ್ಲ ಪೋದಿತ್ತೆ ಎಂಕ್ಲ ಪೂಜೆ ಪೂರ ಕೊರ್ತೆರ್ಗೆ ಅವ್ಲು ಬಾರಿ ಕಲೆ ಪೂಜೆ ಪೂರ ಕೊರ್ತ ಪನೊಂದುಲ್ಲೆರ್ ಅಂಚಿಲಕ್ಕ. ನನ್ನ ರತ್ತರ್ಗ್ ಬತ್ತಾಡ ತಿಕ್ಕಿಲ್ಲ ಎಂಕ್ಲೆಗ್ಲ ಎಂಕ್ಲ ಪೋಡು ಚರ್ಚಿಗೆ ಎಡ್ಡೆ ಕಾರ್ಣಿಕ ಜಾಗ ಪನೊಂದುಲ್ಲೆರ್ ಅಲ್ತಪ್ಪನ್ನೆ. ನೆಕ್ಸ್ಟ್ ಟೈಮ್ ಬನ್ನಾಗ ನಿಕ್ಲೆಗ್ ಮೀಟ್ ಆಪೆ ಪನೊಂದುಲ್ಲೆರ್ ಅಂಚಿಲಕ್ಕ ನಿಕ್ಲೆಗ್ ಮೀಟ್ ಆಪೆರ್ಗೆ ದಿನಕ್ಕೋಸ್ಕರನೇ ಕಾತೊಂದಿಪ್ಪ. ಅಲ್ಪ ಹಿಂದೂ ಮುಸ್ಲಿಂ ಮಾತೆರ್ಲ ಬರ್ಪೆರ್ ಅಂದಿ ಅಲ್ತಪ್ಪನ್ನ ಅಲ್ಪ ಏರೆಗ್ಲ ಜಾತಿ ಭೇದದ ಆಲೆಜ್ಜಿ ಮಾತೆರ್ಲ ಬರ್ಪೆರ್. ಮಸ್ತ್ ಜನ ಬರ್ಪೆರ್ ಏರೆಗ್ಲ ಹಿಂದೂ ಮುಸ್ಲಿಂ ಏರ್ಲ ಇಜ್ಜಿ ಪೂರ ಒಂಜೆ ದೇವೆರ್ನ ಉಲಾಯಿಪುರ ಪಾರು ಹೋಗ್ತಿರು ತೀರ್ಥ ಬೊಕ್ಕ ತೀರ್ಥ ಗುಂಡಿ ಕಡೆ ಪಾರು ಹೋಗ್ತಿರು ಅಂತ ಇಪ್ಪನ ಬಾರಿ ಕಡಿಮೆ ಮೂಲು ಮಾತ್ರ ಕಾರವಾಡು ವಸಂತನೆ ಕೋಟೆ ಜೊತೆರ ಅಂದು ಕೋಟೆ ಬತ್ತೆರ್ಗೆ ಈ ಬಸ್ಸಾಗ್ಲ ಎಂಚ ಪಾರು ಕೋಟೆ ಬೋತು ಈ ಚಳಿக்கு ಬಸ್ಸಾಗ 4 ಜನ ಐಡಿಡ್ಲಾರ ಪಾತಿರ್ಲಿ ಬಲೆ ಮೆಸೇಜ್ ಮಾಡ್ಲಿ ಯಾರಿದ್ರ ಕಮೆಂಟ್ ಮಾಡಿ ಕಷ್ಟ ಸುಖ ಪಾತಿರ್ಗ ಬಲೆ 5 ಜನ ಐಡಿಡ್ಲೇರು ಬಲೆ ಪಾತಿರ್ಗ ಯಾಂದಾನೆ ಭೂತನ ಹಂಸಿಲಾಕ ಏನನ್ನ ಮೀಟ್ ಆಪ್ ಜರವನಂದಿಲ್ಲ ಹಾ ಹಾ ಯಾರು ಹಂಸಿಲಾಕ ಮೀಟ್ ಆಪೆ ಬನ್ನಿ ಐಕ್ ಬಂದು ಯಾಂದಾನೆ ಭೂತನ ಹಂಸಿಲಾಕ ಏನನ್ನ ಮೀಟ್ ಆಪ್ ಜರವನಂದಿಲ್ಲೇರು ಅಯ್ಯೋ ದೇವ್ರೆ ಅಂದು ಎಂಕ್ಲೆಗ್ ದೇವಸ್ಥಾನಲ ಒಂಜೆ ಚರ್ಚ್ಲ ಒಂಜೆ ಪನಂದಿಲ್ಲೇರು ಹಂಸಿಲಾಕ ಒಂದು ಸತ್ಯ ಅಲ್ತಪ್ಪನ್ನೆ ಭೂತನಕ್ಕೆ ಏನಂದಿಲ್ಲೇರು ಇರ್ ಭೂತನ ಮಾರ ತಾತ ಹೋಡಿಗೆ ಅಪ್ಪ ಮರ ಚಂದ ಹಾತಿರಲ್ಲ 3 ಜನ ಐಡಿಡ್ಲಾರು ಬಲೆ ಪಾತಿರ್ಲಿ ಬಲೆ ಬಲೆ ಕಷ್ಟ ಸುಖ ಪಾತಿರ್ಗ ಲೈಕ್ ಕೊಡ್ಚಾರ ಲೈಕ್ ಕೊರ್ಲೆ ಬಲೆ ಕಷ್ಟ ಸುಖ ಪಾತಿರ್ಗ ಉಗ್ರಾಮ್ ಟೀಮ್ ದಾರ್ ದೂರ ಪೋಯರು ಅರ್ಜೆತ್ತೆರ ಅಂದು ಎಂಕ್ ಮಾತ ಒಂಜೆ ಪನಂದಿಲ್ಲೇರು ಅಲ್ತಪ್ಪನ್ನೆ ಹಂಸಿಲ ಅತ್ತಿ ಹಂಸಿಲ ಎನ್ನ ಪುದಾರ್ ಸಿಂಪಲ್ ಬಾಯ್ ಹಂಸಿಲ ಪನೊಂದುಲ್ಲೇರು ಅಂದಿ ಅರೆಗ್ಲ ತೋಜ್ ಎಂಕ್ ಬಂಡೇರು ಬಿಕ್ಕಿ ಬಿಕ್ಕಿ ಹೋದುರುಂಡು ಅರೆಗ್ಲ ತೋಜೊಂದಿಜ್ಜಿ ಹಂಸಿಲತ್ ಹಂಸಿಲ ಅಲ್ತಪ್ಪನ್ನ ಹಂಸಿಲ ಅತ್ತವೆ ಹಂಸಿಲ
ಜ್ಯೋತಿ ಸುವರ್ಣ ಬತ್ತೀರ ಹಲೋ ಪನಂದುಲ್ಲೇರು. ಎಂಚೊಲ್ಲರು ಹಾಯ್ ಜ್ಯೋತಿ ಸುವರ್ಣ ಹಾಯ್ ಅಕ್ಕ ಎಂಚೊಲ್ಲಾರು. ಎಂಚುಂಡು ಬಸ್ಸ ಅನ್ಸಿಲ್ ಅಕ್ಕ ತೇಲ್ತೊಂದುಲ್ಲೇರು ಅಲ್ತಪನ ಅಂಚ ಪಂಡುದು. ಜ್ಯೋತಿ ಅಕ್ಕ ಎಂಚೊಲ್ಲಾರು ನಸಂಡೆ ದಾದ ಕಜಿಪ್ಪು ಬರ್ಸಂಡೆ. ಮಾಮಿ ಓಲ್ಲೇರಿ ಜೈದೇರಾಕೆ ನಂದುಲ್ಲೇರಲ್ಲ. ಏಯ್ ನಿನ್ನ ಮಾಮಿಯಲ್ಲೇರು ಜೈದೇರಾಕೆ ನಂದುಲ್ಲೇರು. ಮಾಮಿ ಉನಾಸ್ ಮಲ್ತೊಂದುಲ್ಲೇರ ಅಂದು. ಮಮ್ಮಿ ವಾಣಿಶ್ರೀ ನಾಯ್ಕ್ ಬತ್ತೀರ್ ಹಾಯ್ ಎಂಚ ಉಲ್ಲಾರು. ಸೂಪರ್ ಆಂಡೆ ಸೂಪರ್ ವನಸ್ ಬರ್ಸಂಡೆ ಕೇನೊಂದುಲ್ಲೇರು. ಬಸ್ ಅಂತ ಕಡಿಮೆ ವಾಣಿಶ್ರೀ ನಾಯ್ಕ್ ವಾಣಿ ಅಕ್ಕ. ಬಸ್ಸ ಕಡಿಮೆ ವನಸಾಂಡೆ ಎಂಗ್ಲ ಕೆಮ್ಮುಡೆ ಅಲ್ಲ ಜ್ಯೋತಿ ಅಕ್ಕಗೆ ಅಂದ್ರೆ ಕಾರ್ಕಳಡು ಒಲ್ಪ ಕೇನೊಂದುಲ್ಲೇರು. ಕಾರ್ಕಳ ಕೆಲ್ಲಾರು ಕಾರ್ಕಳಡು ತೆಲ್ಲಾರು. ಜ್ಯೋತಿ ಗೊತ್ತುಂಡೆ ಸುವರ್ಣ ನಿಕ್ಲ ಕಾರ್ಲಾಡು ಒಲ್ಪ ಅಂದ್ ಕೇಂಡೇರು. ತೆಲ್ಲಾರು ತೆಲ್ಲ ಡ್ಯಾಮ್ ಪೂರ ಉಂಡತೆ ಅದೇ ಅಂಚೆ. ನೇರ ಕಾಮಿಡಿ ಅಲ್ತಪನ್ ಒವ್ವ ಅಂಡದಾನೆ ನಿಕ್ಲೆಗ್ ಅರ್ಥ ಆಪುಂಡತ ಆತಿ ಆವು ಪನೊಂದುಲ್ಲೇರು. ಅನ್ಸಿಲ ಆಟಿ ಅಮಾವಾಸ್ಯೆಗ್ ದಾನಿ ಕಷಾಯ ಪರ್ತಾರ ಅಂದ್ ಕರ್ಸ ಯಾನ್ ಪರ್ತೆ ಕೇನೊಂದುಲ್ಲೇರು. ಎಂಕುಲ ಪಟ್ಟ ಎಂಕಲ ಕಷಾಯ ಪರ್ತ ಯಾನ್ ಮಸ್ತ್ ಪರ್ತೆ. ಒಂಜಿ ಗುರ್ಕಿ ಆಡ್ತೀರಿ ಕಸಾಯ ಮಸ್ತ್ ಕಷಾಯ ಪರ್ತೆ. ಒಂಜಿ ಗುರ್ಕಿನ ಜ್ಯೋತಿ ಅಕ್ಕ ಸತ್ಯ ಬಲ್ಲೆ ಪರಶುರಾಮನ ಮೂರ್ತಿ ಏರ್ ಕಂಡಿನಿ ಕೇನೊಂದುಲ್ಲೇರು ಮಾರೆ. ಓ ಅಡೆ ಪೋಯರ್ ಆರಿತ್ತೆ ಪರಶುರಾಮನ ಮೂರ್ತಿನ ಅಡೆ. ಅವೈತಪ್ಪಂಡಿ ಕಂಡಿದ್ದೀನಿ ಕೈಪೆಗೆ ಅನ್ಸಿಲಕ್ಕ ಅವನೊಂದುಲ್ಲೇರು. ಅವ ನಿಜ ಕಣ್ಣು ಮುಚ್ಚಿದು ಬರ್ತೀನಿ ಕೈಪೆ ಸೂಪರ್ ಆಪುಂಡತೆ ಡೈಲಿ ಬರ್ಕಂತ ಹೋಜಿಡವು. ಜಾಸ್ತಿ ಪರ ಬಳ್ಳಿ ತರಗಿರಿನು ಬನ್ಸು ಜಾಸ್ತಿ ಪಾಟ್ನ ಬನ್ಸು ಬಂಜಿಸು ಬತ್ತನ ಸುಲಭನ ದಿಕ್ಕೆಲ್ಸು ಮಲ್ಪಡೊಂದಿಜ್ಜಿ ತಡೆತನು ಕುಲ್ಲೋಡೆ ಬಂಜಿಸು ಬತ್ತನ ಲಾಯ್ಕ್ ಮಾರ್ರೆ ಅರಿಯ ತಿಂದಾನು ಬಂಜಿಡು ಬೈಪುನವು ನೀರು ಬಾಂಡ ಮೂರು ಜನ ಇಟ್ಟಿರ್ಲಾರಪ್ಪ ಮಿಸ್ಟೇಕ್ ಮಾಡಲಿ ಯಾರಿದ್ದೀರಾ ಮಾತಾಡಿ ಕಮೆಂಟ್ ಮಾಡಿ. ಅಂದಂದು ಉಷ್ಣ ಮಾರ್ರೆ ಅವು ಕಷಾಯ ಪನಂದುಲ್ಲೇರು ಅನ್ಸಿಲಕ್ಕ. ಬನ್ಸು ಜಾಸ್ತಿ ಐಕೆ ಪಂತ್ ಮತ್ತೆ ಲಾ ಏನಂದ ಸ್ವೀಟ್ ಮೆತ್ತದ ಗಂಜಿ ಮಲ್ತದು ಅವು ಕಷಾಯ ಪರಡು ಲೆಕ್ಕೊಡಂಡ ಪ್ರಮಾಣ ಅಂಚ ಲಾಡು ಗಂಗಸರ ಪರ್ಪೆರ್ ಕಷಾಯ ಪರಿಯರೆ ಆಪುಜ ಬಾಯಮ್ಮ ಕೈಪೆಗೆ ಪಾಪ ಮಾರ ಯಾರು ಗಂಗಸರ ಪರ್ಪುಜರವೇ ಪಾಪಾರ ಕಲ್ತೊಂದು ಕಾಮಿಡಿ ಯಾರು ಗಂಗಸರ ಪರ್ಪುಜೇರು ಮಾರ್ರೆ ಮೇರೆ ಬರ್ತೀರ ಅನ್ಸಿಲಕ್ಕ ಅಂದು ಗಂಜಿಲ ಮಂತುದೇರು ಕೊನೊಂದುಲ್ಲೇರು. ಅಂದಂದು ಆ ತಂಪು ಗಂಗಸರ ಪರ್ಪರ್ ಕಷಾಯ ಪರಿಯರೆ ಆಪುಜ ಬಾಯಮ್ಮ ಕೈಪೆಗೆ ಕೂಡ ಅಂದು. ಜ್ಯೋತಿ ಅಕ್ಕ ಓಲಾರು ಕಮೆಂಟ್ ಮಾಡಲೆ ಯಾರೆಲ್ಲ ಐಡಲ್ಲಿದ್ದೀರಾ ಮಾತಾಡಿ. ಅನ್ಸಿಲ್ಲ ಅಕ್ಕ ಪಾಪ ಮಾರೆ ಇಂದು ಪಾಪಾಯಿ ನೆಟ್ಟಿರ್ ಮಕರ ಮಲ್ಪಾರು. ಅನ್ಸಿಲಕ್ಕ ಏರ್ ಗಂಗಸರ ಪರ್ಪೇರು ಗಂಗಸರ ಪರ್ಪುನ ಬಿಡ್ಲೆ ಮೂಲು ಸರಿ ಉಂತಾರೆ ಆಪುಜಿ ಪನೊಂದುಲ್ಲೇರು. ಗಂಗಸರ ಪರಂದನೆ ಉಂತಾರ ಆಪುಜಿ ಅಂದು ಈರು ಭಯಂಕರ ಜೋರು ಉಲ್ಲಾರು ಸಿಂಪಲ್ ಬಾಯ್ ಪನಂದ್ರರು ನಾಲ್ ಜೋರುಲ್ಲೇರತೆ ತಪ್ಪನ್ನೆ ಜೋರುಲ್ಲೇರು ಜೋರಿದ್ದಿಂದ ಅವಟ್ಟೆ ಇತ್ತೆ ನೀನೈತು ಬನ್ನಿ ಏನು ಅಂದು ಈರು ಭಯಂಕರ ಜೋರುಲ್ಲಾರು ಅವ್ರು ಜೋರುಲ್ಲೇರತೆ ಅನ್ಸಿಲಕ್ಕ ಎಲ್ಲ ಕಾರ್ಕಳಡೆ ಪನಂದುಲ್ಲೇರು. ಜ್ಯೋತಿ ಅಕ್ಕ ಕಾರ್ಕಳಡೆ ಒಲ್ಪಕ್ಕ ಜ್ಯೋತಿ ಅಕ್ಕ ಪರಶುರಾಮನ ಕೊಡಲಿ ಕಾಣಾಯರೆ ಪೋತೀರ್ಗೆ ಓ ಅರ್ಥ ಕೊಡಲಿ ಕೊಡಪ್ಪರ ಮಾರ್ರೆ ಅನ್ಸಿಲಕ್ಕ ಅಂದಿ ಬಾರಿ ಜೋರುಲ್ಲೇರು ಪನಂದುಲ್ಲೇರು ಯಾನ್ ಪಾಪ ಪನಂದುಲ್ಲೇರು ಅಲ್ತಪ್ಪನ್ನೆ ಕೊಡಲಿ ಕೊನಾರ ಕತ್ತಲೆ ತೋಜಿಲ್ಲ
ಈ ಬಸ್ ಕೊಡಲಿ ಕಣರ ಬೋತಿರ್ಗೆ ಮಾರ್ರೆ ಈ ಬರ್ಸೋಗು ಜ್ಯೋತಿ ಅಕ್ಕ ಕೊಡಲಿ ಕಣರ ಬೋತಿರ್ಗೆ ಜಾಗ್ರತೆ ಪೋನಾಗ ದುಂಬೆ ಕಪ್ಪೆಲು ಗುರುಲ್ಲ ನೆಟೆ ಪೂರ ಜಾಗ್ರತೆ ಮಾರೆ ಕೊಡಲಿ ಕಣನಾಗ ಜಾಗ್ರತೆ ಮಾಡ್ತಾನೆ ಕಲ್ವೇರ್ ಮತ್ತೆ ಉಳ್ಳೇರಿ ಬಾಯ್ ಗುಡ್ ನೈಟ್ ಬಂದಿಲ್ಲೇರು ಜ್ಯೋತಿ ಅಕ್ಕ ಆರು ಕೊಡಲಿ ಕಣರ ಪೋಯಿನಾರು ಗುಡ್ ನೈಟ್ ಬಂದಿಲ್ಲೇರು ಮಾರ್ರೆ ಅರೆ ಕೊಡಲಿ ತಿಕ್ಕದು ಜಾಂದು ಅರೆ ನಿದ್ರೆ ಬರ್ತನೆ ಅಂದು ಬಾಯ್ ಗುಡ್ ನೈಟ್ ಗುಡ್ ನೈಟ್ ಅಕ್ಕ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಇತ್ತು ಬರ್ತ ಲೈವ್ಗೆ ಬರ್ತನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಅವೆ ಲೈವ್ಗೆ ಜಾಯ್ನ್ ಆಯ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಜ್ಯೋತಿ ಅಕ್ಕ ನಿಗಲಿ ಎತ್ತು ಪೊರ್ತುಗೆ ಜಪ್ಪು ನೀಕೇನಂದುಲ್ಲೇರು ಅನ್ಸಿಲಕ್ಕ ಎಂಕುಲು ಎಂಕುಲು ಒಂಜೊರಿ ಒರಿ ಒಂಜೊಂಜಿ ರೀತಿ ಜಪ್ಪುಂಡು ಒರಿ ಎಡ್ಮ ಅಂಟೆ ಜೆತ್ತಂಡು ಒರಿ ಒರ್ಮ ಅಂಟೆ ಒರಿ 10 ಅಂಚಲ ಆಪುಂಡು ಒಂಜೇ ಪೊತ್ತಿದ್ದೆ ಮನಸಲ ಅಂಚನೆ ಪೂರ ಒಟ್ಟುಗನ ಸತ್ತು ಬೇಗ ಬಡ ಕೊಡಲಿ ಕನಪೆರ ಹತ್ತು ಸೌಂಟು ಕಣರ ಪೋಪೆರ ಪೋಯರ ಪನೊಂದುಲೆ ಸೌಂಟು ಕನಪೆರ ಇತ್ತೆ ಬುಡ್ಪೆರ ಅಂದ್ರೆ ಅಡ್ಡು ಸೌಂಟುಡು ಕೊಡಲಿ ತಿಕ್ಕಿಜ ಅಂದರೆ ಸೌಂಟು ಕಣರ ಓದ್ತಾರ ಅಂದು ಅಲ್ತಪ್ಪನ್ನ ಅವು ಮೂಲು ಲಂಚನೆ ಪನಂದುಲ್ಲೇರು ಅವು ಲಂಚನೆಗೆ ಲಂಚನೆ ಎನ್ನ ಉಣಾಸು ಒರಿಯರಿ ಉಣಾಸು ಮಲ್ಪೇರು ಒರಿಯರಿ ಪೋಯಿ ಜೆಪ್ಪೇರು 10 ಅದು ಒಟ್ಟಂಗೆ ಕುಲ್ಲೆರ ಸಾಧಿಸಿ 4 ಜನ ಐಡಿಲ್ಲ ಪಾತಿರ್ಗ ಬಲೆ ಕಷ್ಟ ಸುಖ ಪಾತಿರ್ಗ ಅಂಚಿನಿ ಲೈಕ್ ಕೊರನ್ನಕ್ಕೆ ಲೈಕ್ ಕೊಡ್ಲಿ ಮೂಲ ಕರೆಂಟ್ పోతుంది పనందులు మూల కరెంట్ పోదిత్తండి ఇత్తే బత్తండు ಬರೋಂದು ಪೋಂದುಂಡು ಕರೆಂಟ್ ಕರೆಂಟ್ ಸರಿ ಕಟ್ ಇಪ್ಪುಜಿತ್ತೆ ಮರಿಯಲ್ಲ ಗಂಚನೆ ಗಾಳಿ ಇಲ್ಲ ಬರ್ಪುಂಡು ಗಾಳಿ ಬರ್ಸ ಮೂಲ ಸರಿ ಕಟ್ ಕರೆಂಟ್ ಇತ್ತುಜಿ అట్లా ఏతు పొడుతుకులా చెప్పాడు ನಮ್ಮ ಮೊಬೈಲ್ ನೆಟ್ ಉಂಡು ಆತಿ ಯಾವ ಪನಂದುಲ್ಲೇರು ನೆಟ್ ಉಂಡತ ಆತಿ ಯಾವ ಪನಂದುಲ್ಲೇರು ನೆಟ್ ಉಂಡು ಹೊರರ ನೆಟ್ ಲೆಜ್ಜಿ ಜ್ಯೋತಿ ಅಕ್ಕ ಮುಲ್ಪಲ ಕರೆಂಟ್ ಇಜ್ಜಿ ಯಾರು ಉಳ್ಳೇರು ಮರೆ ಗುಡ್ ನೈಟ್ ಬಂಡದು ಉಳ್ಳೇರು ಅಲ್ಲಿ ಕರೆಂಟ್ ದ ಸುದ್ದಿ ತೆಪ್ಪುನಾಗ ಉಳ್ಳೇರು ಜ್ಯೋತಿ ಅಕ್ಕ ಮುಲ್ಪಲ ಕರೆಂಟ್ ಇಜ್ಜಿ ಪನಂದುಲ್ಲೇರು ಮೊಬೈಲ್ ನೆಟ್ ಇತ್ತುಂಡ ದಾದಾ ಮನ್ಪುನಿ ಕೆನಂದುಲ್ಲೇರು ಅನ್ಸಿಲಕ್ಕ ಮುಲ್ಪಲ ಕರೆಂಟ್ పోతుంది ಎಂಚಿನ ಮರೆ ಪೂರ ಒಂಜೇ ಲೈನ್ ಅಂದ್ ನಿಗ್ಲೇಗ ಪೂರ ಎರೆಗ ಅನ್ಸಿಲ್ ಅಕ್ಕಾಗ ಬೊಕ್ಕ ಜ್ಯೋತಿ ಅಕ್ಕಾಗ ಅಲ್ತಪ್ಪನ್ನಾಗ ಪೂರ ಒಂಜೇ ಲೈನ್ ಅಂದ್ ಕರೆಂಟ್ ನಿಗ್ಲ ಒಟ್ಟಿಗೆ ಕರೆಂಟ್ పోతుడు ಆಹಾ ತೆಲ್ತೊಂದುಲ್ಲೇರು ಜ್ಯೋತಿ ಅಕ್ಕ ಅನ್ಸಿಲ್ ಅಕ್ಕದ ತೆಲ್ತೊಂದುಲ್ಲೇರು ಅಗ್ಲೇ ಒಂಜೇ ಲೈನ್ ದ ಕರೆಂಟ್ ವಾಣಿಸಿ ಬತ್ತಿರಲ್ಲೇ ಇಂಚಿ ಉಂಡು ಒಂತೆ ಕಡಪುಡೋಡ ಓಕೆನೊಂದುಲ್ಲೇರು ಅಲ್ಲಿ ಅಂಚಿ ಉಂಡಿಗೆ ವಾಣಿಸಿ ಅಕ್ಕ ಅಲ್ಪ ಉಂಡಿಗೆ ಅಂತೆ ಕಡಪುಡೋಡ ಓಕೆನೊಂದುಲ್ಲೇರು ಅಗ್ಲೇ ಒಂತೆ ಕಡಪುಲ್ಲೆ ಅಗ್ಲೇಗೆ ಚೂಚೂರು ಯಾವಂದ ಅಂದು ಅಲ್ಲೇ ಮಸ್ತ್ ಕೊಡವು ಜ್ಯೋತಿ ಅಕ್ಕ ನಿಲ್ಕುನಿ ಎಂಕುಲು ದಾದಾ ಚಾಡಿ ಪಂಪೇರು ಪಂದು ನೀವು ಕೇನ್ನುಗೆ ಹಾಯ್ದು ಹಿಡಿತದು ಅದು ಚಾಡಿ ದಾದ ಪಂಪೇರು ಕೇನ್ನುಗೆ ಜ್ಯೋತಿ ಅಕ್ಕ ಅಲ್ಪ ಬರ್ಸ ಉಂಡೇಕೆ ನಂದುಲ್ಲೇರು ಮುಲ್ಪ ಬರ್ಸ ಇತ್ತೆಜ್ಜಿ ಬರ್ಸ ಉಂಡು ಇತ್ತೆಜ್ಜಿ ಮ್ಯೂಸಿಕ್ ಏನಿದೆ ಮ್ಯೂಸಿಕ್ ಮ್ಯೂಸಿಕ್ ಉಂಡ ಮ್ಯೂಸಿಕ್ ಅಕ್ಕ ನಿಗುಲಿ ಎಲ್ಲೆ ಲೈವ್ ಬರ್ಪರ ನಂದುಲ್ಲೇರು ಅನ್ಸಿಲ್ಲ ಅಕ್ಕ ಎಲ್ಲೆ ಲೈವ್ ಬರ್ಪರ ಹಾ ಕೇನುಂಡು ಬಂದುಲ್ಲೇರು ಅಲ್ಲಿ ಅಲ್ತಪ್ಪ ಮೇರು ಜ್ಯೋತಿ ಅಕ್ಕ ಕೇನುಂಡಿಗೆ ಮ್ಯೂಸಿಕ್ ಕಡಪುಡ್ಲೆ ವಾಣಿ ಅಕ್ಕ ಕರೆಂಟ್ ಬಂದುಲ್ಲೇರು ಅಲ್ಲಿ ವಾಣಿ ಅಕ್ಕ ಅರೆಗೊಂತೆ ಕಡಪುಡೋಡ್ಗೆ ಕರೆಂಟ್ ಹಾ ಓಕೆ ಓಕೆ ಬಂದುಲ್ಲೇರು ಅನ್ಸಿಲ್ಲ ಅಕ್ಕ ಬನ್ನಿ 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 ಬಲೆ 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 ಪಾತಿರ್ಗ ಕಪ್ಪೆದ ಡಿಜೆ ಸೌಂಡ್ ಕೇನುಂಡು ನಿಗ್ಲೆ ಕಪ್ಪೆದ ಡಿಜೆ ಸೌಂಡ್ ಕೇಂಡಿಲ್ಲ ಹೇಳ್ತಪ್ಪನ್ನಾಗ ಕಪ್ಪೆದ ಡಿಜೆ ನಮ್ಮ ಮರಿಯಲೋಡು ಮಾತ್ರವೇ ಅರೆಗಲೋಡು ಇಜ್ಜಿ ಕಪ್ಪೆದ ಡಿಜೆ ಭಯಂಕರ ಕಪ್ಪೆಲುಲ್ಲ ಅವೆಂಚ ಗೊತ್ತುಂಡೆ ಕಪ್ಪೆ ಡಿಜೆಗೆ ನಿಂಗೆ ಉಲಾಯ ನೆಟ್ವರ್ಕ್ ಇಜ್ಜಿ ಆಯ್ಕೆ ಪಿದಾಯಿ ಗುಲ್ದುನು ನೆಟ್ವರ್ಕ್ ಪಿದಾಯಿ ಇಲ್ಲ ಅಂಚ ಮುಲ್ ಕಪ್ಪೆ ಎಲ್ಲ ಎಂಕ್ಲೊಟ್ಟಿಗೆ ಇಲ್ಲ ಬುಧವಾರ ಮನಸ್ಸಿದ್ದೆ ಇಂಚಿ ಒಂಜಿ ಕಪ್ಪೆ ಇಜ್ಜಿ ಬಂದುಲ್ಲೇರು ಕುಡ್ಲಾಡ್ ಕಪ್ಪೆ ಇಜ್ಜಿ ಅಂಚಿಲ ಕಪ್ಪೆ ಇಜ್ಜಿಗೆ ಜಲದುರ್ಗ ಟೆಂಪಲ್ ಕೈತ
ಗುರ್ತಲೆ ಮುಲ್ಪದಾರೆ ಪಂಡ ಹಾರು ಗುರ್ತದಾರೆ ನಂದು ನಮ್ಮನೆ ಗುರ್ತುಂಡಂದು ಜ್ಯೋತಿ ಅಕ್ಕ ಜಲದುರ್ಗ ಟೆಂಪಲ್ ಕೈತಲ್ದಾರ್ಗೆ ಮಾರ್ರೆ ಮೂಲು ಎಲ್ಲರು ಅಲ್ಲ ವಾಣಿ ಅಕ್ಕ ಕಡಪುಡಿಯಗೆ ಕರೆಂಟ್ ಕಡಪುಡಿಯರಿಗೆ ಬತ್ತಂಡೆ ಅಲ್ತಪ್ಪನ್ನ ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ಜನರೇ ಲಡ್ಡು ಏನ ಬಗ್ಲಿಸ್ ಪಾತೆರ್ಗ ಅಂದು ವೆಂಚಿನ ಮಾರಿ ಬಗ್ಲಿಸ್ಕೊಂಡು ಬಾಸೆ ಅನ್ಸಿಲಾಡಿ ಸೋಜ ಅವು ಮಾತ ಬೊಲ್ಲಾಗ್ ಪೋತುಂಡು ಕಪ್ಪೆ ಬನಂದಲ್ಲ ಕಪ್ಪೆ ಬೊಲ್ಲ ಗೊತ್ತ ಅವು ಪೂರ ಇಂಚಿ ಬರ್ತದ ನಂದು ನಿಗಲ್ ನಲ್ಪಾಡ್ದು ಮತ್ತೆ ಅನ್ಸಿಲಕ್ಕ ಅಂಚಿದ ಕಪ್ಪೆ ಪೂರ ಇಂಚೆ ಬತ್ತ ನಂದು ಲೈವ್ ಸ್ಟಾರ್ಟ್ ಅಂತ ಹಾಕಿಲ್ಲ ಸ್ಟಾರ್ಟ್ ಮಾಡ್ಕೊ ಅಲ್ಲ ಜ್ಯೋತಿ ಅಕ್ಕ ಅಲ್ಪಲ್ಲ ಕಪ್ಪೆ ಹೆಜ್ಜಿಗೆ ಮಾರ್ರೆ ಅವು ಪೂರ ಅಲ್ಪದ ಪೂರ ಇಂಚೆ ಬರ್ತದ ನಂದು ಕಡಪುಡ್ಡಿಯಾರು ಅವು ಲೈನ್ ಮ್ಯಾನ್ ಮಿತ್ತು ಪೋಯೆ ಎಂಕ್ ತಿಗಿಜಿ ಲೈನ್ ಮ್ಯಾನ್ ಮಿತ್ತು ಓದ್ತಿದ್ದೀರು ಮಾರ್ರೆ ಲೈನ್ ಮ್ಯಾನ್ ತಿರ್ತಿರ್ಲೇರ್ಗೆ ಅನ್ಸಿಲಕ್ಕ ಅಂಚಿ ಮಾತಾ ಪೋತುಂಡು ಅದೇ ಪೂರ ಬೊಲ್ಲೋಗಿ ಇಂಚೆ ಬರ್ತದ ನಂದು ಇಪ್ಪಡಿ ಕಪ್ಪೆ ಬೋರ್ಡ್ಗೆ ಇವತ್ತೆ ಕಾಂಡೆ ಅನಸಕ್ಕೆ ನಂದುಲ್ಲೇರು ಎನ್ನವನ ಸಾತಜಿ ದಾದೆ ಸ್ಪೆಷಲ್ ಏನು ಗೊತ್ತುಂಡೆ ಇನ್ನು ಕೆಂಬಡೆ ಕೊಡೆದ ಕೋರಿ ಆತೆ ಆಕಾಶ ಬಿ ಬತ್ತೇರು ಹಾಯ್ ಸಿಸ್ಟರ್ ಊಟ ಆಯ್ತಾಗೆ ನಂದುಲ್ಲೇರು ಕೊಡಗಿನ ಕಾವೇರಿ ಕೊಡಗುದಾರು ಅರೆಗೆ ತುಳು ಬರ್ಪುನ ದದನ್ ಗೊತ್ತುಜ್ಜಿ ಕನ್ನಡನ ಗೊತ್ತುಜ್ಜಿ ಆಕಾಶ ಎರೆಗೆ ತುಳು ಬರ್ಪನೆ ಕನ್ನಡನೆ ಕಂಡ ಇತ್ತಿನಲ್ಪ ಕಪ್ಪೆ ಉಂಡುಗೆ ಇಪ್ಪುಂಡುಗೆ ಬನಂದುಲ್ಲೇರು ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬೋತ್ ಮಿಸ್ ಯು ಬೋತ್ ಪನಂದುಲ್ಲೇರು ಹಂಸಿಲಕ್ಕ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಟೆನ್ಷನ್ ಮಲ್ತ ನೋಡ್ಚಿ ಎಲ್ಲ ಲೈವ್ ಬಲ್ಲೆ ಎಲ್ಲ ಪಾತಿರ್ಗ ಐತು ಬರ್ತು ಲೈವ್ ಜಾಯಿನ್ ಏನೇಕ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಅವೇ ಅನ್ಸಿಲಕ್ಕ ಟೆನ್ಷನ್ ಮಲ್ತ ನೋಡ್ಚಿ ಟೆನ್ಷನ್ ಮಲ್ತ ನೋಡ್ಚೆ ಜ್ಯೋತಿ ಅಕ್ಕ ಬಂಗುಡ ಹೆಜ್ಜೆಗೆ ನಂದುಲ್ಲೇರು ಬಂಗುಡ ಹೆಜ್ಜೆ ಇನ್ನು ಕೆಂಬುಡೆ ತಪ್ಪನ್ನ ಕಪ್ಪೆ ಫ್ರೈ ಹಾಕ್ಲಿಕ್ ಬೋಡ ಜ್ಯೋತಿ ಅಕ್ಕ ಕಪ್ಪೆ ಫ್ರೈ ಬೋಡಕ್ಕೆ ನಂದುಲ್ಲೇರು ಜ್ಯೋತಿ ಅಕ್ಕನ ಮೂಲೆನಾ ಜಲದುರ್ಗ ದೇವಸ್ಥಾನ ಸ್ವಲ್ಪ ಅನ್ಸಿಲಕ್ಕ ಬಂದಿಲ್ಲ ಓಕೆ ಓಕೆ ನಿಖಿಲ್ಲ ಖುಷಿ ಖುಷಿ ತಿಪ್ಪುಲೆ ಎಲ್ಲೇ ತಿಕ್ಕುವೆ ಲೈವ್ಡು ಬಾಯ್ ಅಕ್ಕ ಗುಡ್ ನೈಟ್ ಜ್ಯೋತಿ ಅಕ್ಕ ಕಪ್ಪೆ ಬೊಚ್ಚಿಗೆ ಕಪ್ಪೆ ಫ್ರೈ ಬುಡ್ಚಿ ಬಂದುಲ್ಲೇರು ಮೆಸಿಯಟ್ಟು ಹಂಸಿಲಾ ಸಿಸ್ಟರ್ ಚಿಂತೆ ಬೇಡ ಎಲ್ಲ ಸರಿಯಾಗುತ್ತೆ ಪನೊಂದುಲ್ಲೇರಲೆ ಅಲ್ತಪ್ಪನೆ ಪನೊಂದುಲ್ಲೇರು ಹಂಸಿಲಕ್ಕ ಮೆಸಿಯಟ್ಟು ಹಂಸಿಲಾ ಸಿಸ್ಟರ್ ಚಿಂತೆ ಬೇಡ ಎಲ್ಲ ಸರಿಯಾಗುತ್ತೆ ಎಂದು ಓಕೆ ಪನೊಂದುಲ್ಲೇರು ಹಂಸಿಲಕ್ಕ ಹಂಸಿಲಕ್ಕ ಯಾನ್ ಇಪ್ಪುನು ಮೂಡುಬೆಲ್ಲೆಡ್ಗೆ ಇಪ್ಪುನು ಮೂಡುಬೆಲ್ಲೆಡ್ಗೆ ಇಲ್ಲ ಮೂಲೆಗೆ ಎಲ್ಲ 8 ಗಂಟೆಗೆ ಲೈವ್ ಮಲ್ಪಾರು ಕೇನಂದುಲ್ಲೇರು ಅಲ್ತಪ್ಪನ ಎಲ್ಲ 7 ಗಂಟೆಗೆ 7 ಗಂಟೆ 7 PM ಎಲ್ಲ ಸಂಡೇ ಜ್ಯೋತಿ ಅಕ್ಕನ ಅಪ್ಪೆಲ್ಲು ಮೂಲ ಅಂದು ಯಾನ್ ಇಲ್ಲಾಡೆ ಇಪ್ಪುನಿ ಜ್ಯೋತಿ ಅಕ್ಕ ಬಂದುಲ್ಲೇರು ಜ್ಯೋತಿ ಅಕ್ಕ ಪನಂದುಲ್ಲೇರು ಆರ್ನ ಇಲ್ಲ ಮೂಲೆ ಅಂತ ಅದು ಇಪ್ಪುನು ಮೂಡು ಬೆಲ್ಲೇರು ಲೈಕ್ ಕೊರನ್ನಾಗ ಲೈಕ್ ಕೊರ್ಲೆ ಎಲ್ಲ ಲೈವ್ ರಜೆ ನಾಕೇನಂದಿಲ್ಲ ರಜೆ ಇಜ್ಜೆ ಲೈವ್ ಉಂಡು 7 ಗಂಟೆ PM ಬೈಯಾಡಿ 7 ಗಂಟೆ ಸ್ಟಾರ್ಟ್ ಮಲ್ಪುನೊಂದು
ಎಲ್ಲ ಸಂಡೇ ರಜೆ ಇಲ್ಲ ಈಗ ರಜೆ ಇತ್ತು. ಲೈಕ್ ಕೊರ್ಲೆ ಮಾರ ಇಲ್ಲದ ಆರ್ಸಿ ಕೊರಿಲೆಕ್ಕ ಮಲ್ಪುವರ ಪನ್ನೊಂದುಲೆ ಅಲ್ತಪ್ಪನ್ನೆ. 2 ಜನ ಐಡಿಡ್ಲಾರ ಬೆಳಿ ಪಾತೆರ್ಗ ಏರಲ್ಲಾರು ಕಮೆಂಟ್ ಮಲ್ಪಲೆ ಪಾತೆರ್ಲೆ ಜ್ಯೋತಿ ಅಕ್ಕ ದಾದ ಅಲ್ಪರು ಓಲ್ಲಾರು ಐಡಿಡುಲ್ಲರತೆ ಪಾತೆರ್ಗ ಅಂಚಿನಿ ಎಂಕ್ಲ ಗುರ್ತ ನಿಕ್ಲೆ ಗಾಪು ನಿಕ್ಲ ಗುರ್ತ ಎಂಕ್ಲೆ ಗಾಪುಂಡು ಕಷ್ಟ ಸಿಕ್ಕ ಪಾತೆರ್ಗ ಅಂಚಿನಿ ಲೈಕ್ ಕೊರನಕ್ಕೆ ಲೈಕ್ ಕೊರ್ಲಿ ಬಲಪ್ಪ ಮೆಸೇಜ್ ಪಡ್ಲಿ. ಜ್ಯೋತಿ ಅಕ್ಕ ದಾಲ ಇಜ್ಜೆ ಬನ್ನೊಂದುಲೇರು ಅನಸ್ ಮಲ್ತಾರ ಇದು ಕೋರಿ ಆತೆ ಕೋರಿ ಬನ್ಯಾರಿ ನನ್ನ ಪಂಡೆ ಯಾರಿದ್ದೀರಾ ಕಮೆಂಟ್ ಮಾಡಿ ಮಾತಾಡಿ. ಅದೆಲ್ಲ ಕೂ ಬಲೆ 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 ಮೇಲ್ನದ ಗಮ್ಮತ್ತುಂಡು ಜ್ಯೋತಿ ಅಕ್ಕನ ಇಜ್ಜಿ ನೈಟ್ ಒನಸಿಗೆ ರಜೆ ಬನ್ನೊಂದುಲ್ಲೇರು ಲಾಯ್ಕ್ ಮಾರೇರೆ ಪಾಸನ ನೈಟ್ ಪೂರ ಪಾಸಾಗೆ ಒನಸಿಗೆ ರಜೆ ಒಣಸು ರಜೆ ಫಸ್ಟ್ ಟೈಮ್ ಒಣಸು ರಜೆ ಇಲ್ಲಿ ಶನಿವಾರ ಶನಿವಾರ ನೈಟ್ ಒನಸಿಗೆ ರಜೆ ಸೋಮವಾರ ಎಲ್ಲೇ ಬಲ್ಪುಡ್ದೆ ಫುಲ್ ರಜೆ ಒನಸಿಗೆ ಕಾಮಿಡಿ. ಹಾ ಇನ್ನು ನೈಟ್ ಮಾತ್ರ ಒನಸಿಗೆ ರಜೆ ಎಲ್ಲ ಫುಲ್ ರಜೆ ಒನಸಿಗೆ. ಮೆಸೇಜ್ ಹಾಕಿ ಯಾರಲ್ಲ ರೈಡ್ ಬೆಲೆ ಬೆಲೆ ಪಾತೆರ್ಗ ಚಾನ್ಸ್ ಒನಸ್ ಮಲ್ಪನ ಬೇಲೆ ಹೆಚ್ಚು ಕಿರಿಕಿರಿ ಏಪಲ್ ಒಣಸ್ ಮಲ್ಪನು ರಗಲೆ ಅವುಗೆ ಒನಸ್ ಮಲ್ಪನ ರಗಲೆಗೆ ಭಯಂಕರ ಮರ ಇರು ಒಣಸ್ ಮಲ್ಪನ ರಗಲ ತೆಗಿನ ಬಟ್ಟಲು ಎಕ್ಕೊಡು ಒಬ್ಬರು ಬಂಗತ್ತ ನುಪ್ಪಾಳ ಬರಡು ಒಣಸ್ ಮಲ್ಕೊಡು ಅಗ್ಗಿಯೋಡು ನಿಂಗೊಡು ನಾವು ಇಜ್ಜಿನಲ್ಲ ಬಂಗ ಅರೆ ಒನಸ್ ಮಲ್ಪನ ರಗಲೆಗೆ ಯಾರು ಕೋರಿ ಬನ್ನಿ ಕಜ್ಪು ಯಾರು ಕಜ್ಪು ಮಾತ್ರ ತಿಂತು ನಾನು ಕಜ್ಪು ತಿಂತೀರ ಯಾರು ಕಜ್ಪು ತಿಂತೀರ ಎಕಡೆ ಆರೆ ಬನ್ನಿ ಕೋರಿಂದ ಬೇತಿರ್ಲ ಬನ್ನಿ ಎಕಡೆ ಎಲ್ಲೂ ಅಗ್ಗಿ ಒಂದು ಇತ್ತಿರತ್ತಾರು ಒಂದು ಇತ್ತೆ ಅಂತ ಯಾರು ಎತ್ತಿನ ವರ್ಷ ಬಂಜಿ ತಿಂದಿದ್ದಾನತ್ತ ನಾನು ಒನಸ್ ಮಲ್ಪನ ರಗಲೆ ಒಂದಿಲ್ಲೇರು ದಾದಾ ಅಂಡ್ ಜ್ಯೋತಿ ಅಕ್ಕ ಒಂದಿಲ್ಲೇರು ಅಲ್ತಪ್ಪನ್ನಿ ದಾದಾ ಆಪುನು ಒನಸಿಗೆ ರಜೆ ಎಲ್ಲ ಫುಲ್ ರಜೆ ಸಂಡೆ ಆತ 4 ಜನ ಐಡಿಡ್ಲಾರು ಬಲೆ ಬಲೆ ಪಾತಿರ್ಗ ಯಾರಿದ್ದೀರಾ ಬನ್ನಿ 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 ಗೈಸ್ ಪಾತಿರ್ಗ 8 ಜನ ಐಡಿಡ್ಲಿ ಲೆತ್ತಲಿ ಇರೋರು ಲೆತ್ತಲಿ ಕೂ ಬಲೆ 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 ಕೂ ಪಡೊಂದುಲ್ಲ ಬಲೆ ಬಲೆ ಕೋರಿ ಹಾಕ್ಲಾಗ ಎಂಕ್ ತೆತ್ತಿ ಒಂದಿಲ್ಲೇರು ಅಲ್ತಪ್ಪನ್ನಿ ಅಂದ್ರೆ ಕೋರಿ ಆರ್ನ ಕೆತ್ತಿ ಮೇರೆಗೆ ಕೋರಿ ಅಗಲ ಕೋರಿದಾಗ ಎತ್ತಿ ಮೇರೆಗೆ ಮೇರೆಗೆ ಹಾಕಿಂದು ಬಲೆ ಇಲ್ಲು ತುಂಬ ಬಲೆ ಒಂದಿಲ್ಲೇರು ಬಲೆ ಬಲೆ ಇಲ್ಲು ತುಂಬ ಬಲೆ ಅಂದಕ ತುಂಬ ಬರೊಂದಿಜ್ಜೇರಿ ಎತ್ಲೆತ್ತಂದಲ್ಲ ಕೂಪಾಡಿ ಆಂಡಲ ಬರೊಂದಿಜ್ಜೇರಿ ಬರ್ವೇರು ಇತ್ತ ಕತ್ತಲತೆ ತೋಜಂದು ನೆಟ್ವರ್ಕ್ಲ ಪ್ರಾಬ್ಲಮ್ ಸಾದಿಲ ಸರಿ ಇತ್ತಿತ್ತೆ ಬಸ್ ಬರ್ತದೆ ರೋಡ್ಲ ಸರಿ ಜತ ನಿಧಾನ ಬರುವೇರ ಚಾನ್ಸ್ ಜ್ಯೋತಿ ಅಕ್ಕ ಪನೊಂದುಲ್ಲೇರು ಮನಸ್ಸು ಜನಕ ಮನಸ್ಸು ಜನಕ್ಕೆ ಚಾನ್ಸ್ ಗ್ಯಾರ 7 ಜನ ಐಡಿಡ್ಲಿ ಕೂಪಾಡಿ ಲೆತ್ಲಿ ಆಗ್ಲಾರದ 7 ಜನ ಉಳ್ಳಾರು ಏರುಳ್ಳಾರು ಬೆಲೆ ಕಮೆಂಟ್ ಮಾಡ್ಲೆ ಲೈವ್ ಜಾಯಿನ್ ಏನಕ್ಕೆ ಒನಸು ಚಾ ತಿಂಡಿ ಅವಸ್ಥೆ ಪೂರುಂಡು ಬೆಲೆ ಬೆಲೆ ಪಾತಿರ್ಗ
ಜ್ಯೋತಿ ಅಕ್ಕ ಇದ್ದೀರ ಶಾರದಿಕ ಬಲೆ ಕುಲ್ಲುಗ ಪಾತೇರ್ಗ ಒನಸದ ಬದಲು ಚಪಾತಿ ಮುಕ್ಕೊಂದು ಇಪ್ಪೊಡು ಬನೊಂದುಲ್ಲೇರು ಅಲ್ತಪ್ಪನೆ ಹಾ ಡಯಟ್ ಇಜ್ಜೆ ಆರು ಒನಸಲೇಜಿ ಚಪಾತಿಲೇಜಿ ಪೂರ ಜೆತ್ತೆರ ಅಂದು ಮನೆ ಪೂಜಾರಿ ಉಲ್ಲೇರು ಉಲ್ಲೆ ಉಲ್ಲೆ ಒಂದೊಂದುಲ್ಲೇರು ಆರು ಎಂಕುಲು ಏನ ನೆರ್ಪ ನಂದು ಕೇರ್ ನಂದು ದಾದ ನೆರ ಒಂದುಲ್ಲೇರು ಹೈಟ್ ಉಲ್ಲೇರು ಆರು ಕೇನೋ ಒಂದುಲ್ಲೇರು ದಾದ ಪಂಪೆರ ಅಂದು ಡಯಟ್ ಮಾಡ್ತಿದ್ದಿಲ್ಲ ಹ್ಮ್ ಬನ್ನಿ ಗೆಳೆಯರಿ ಬನ್ನಿ. ಆರ್ ಕೈದೆ ಕರಾಪುಣದ ಒನಸೆ ಮಲ್ಪುಜೇರಿಗೆ ಅಲ್ತಪ್ಪನ್ನೆ ಇರು ಅಲ್ತಪ್ಪನ್ನೆ ಕೈದೆ ಕರಾಪುಣದ ಒನಸೆ ಮಲ್ಪುಜೇರಿಗೆ ಕೈ ಮೆಣಸು ಕೈದೆಕ್ಕರ ಬಲ್ಲಿ ಒನಸ ಮಲ್ಬಿಡು ಕೈದೆಕ್ಕರ ಅಲ್ಲಿ ಆ ಮಣ್ಣು ಹೋಗ್ನತ್ತ ಕೈ ದೆಕ್ಕಂಡ ಓ ಎಲ್ಲೋ ಆಗ್ಯಾರ ಅರ್ಧದ ಪಿಲ್ಲಿ ಹಾಕಿ ಒಂದುಲ್ಲೇರು ಅಲ್ತಪ್ಪನ್ನೆ ಒಂಜಿ ಸಲ ಒನಸುಗೆ ಯಾರನ್ನ ಓ ಎಂಕುಲು ಬಕ್ಕ ಎತ್ರ ಅಡರ್ ಸಾರಿ ಅಂಚಾತ್ ಶನಿವಾರ ಒಂಜಿ ಸಲ ಒನಸುಗೆ ಐತಾರ ಒನಸ ಇಜ್ಜಿ ಸೋಮವಾರ ಶನಿವಾರದಲ್ಲಿ ಐತಾರಲ್ಲ ಹೊರಾನೆ ಒನಸಾರ್ನ ಅಂಚ ಇಟ್ಕೊಡೆ ಹೆಚ್ಚಿನ ಅಂಶ ಒಂದು ಸಲ ಊಟ 3 ಸಲ ಒನಸು 3 ಜನ 5 ದುಲ್ಲೇರು ಏರುಲ್ಲಾರು ಪಾತೆರ್ಗ 5 ಇಡುತ್ತದೇರೋ ಪಾತೆರ್ನಕ್ಕೆ ಏನೊಂದುಲ್ಲೇರು ಪಾತೆರ್ಲೆ ಮಿಸ್ ಮಾಡ್ಲೇರು ಕಪ್ಪೆ ಹೊಡೋಣಂತ ಕೊರ್ಪ ಪಾತೆರಿ 3 ಕಪ್ಪೆ ಕೊರ್ನ ಅಂಚಿ ಕಪ್ಪಿಗೆ ಮಾರೆ ಪೂರ ಮೂಲೆ ರಾಸಿ ಹುಡ್ದು ನಾನು ಹಂಗೆ ನಮ್ಮ ಲೈವ್ ಮಲ್ಪನಾಯ್ಕಲ ಜೂ ಅಪ್ಪ ಲೈವ್ ಮಲ್ಪನಾತ್ ದುಂಬುಲೆತ್ತ ಅದು ಇತ್ತದ ಜೋ ಲೈವ್ ಮಲ್ಪನಾಗ ಐಕಲ್ ಒಂದು ಸ್ವರಗೆ ಏನೋ ಒಂದು ಕರ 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 ಅಂದು ಐಕ್ಲೆ ಪೇಮೆಂಟ್ ಮಲ್ಪುಜ ಡಿಜೆಗೆ ಐಕಾಗ ಸೌಂಡ್ ಅಕ್ಲೆ ಪೇಮೆಂಟ್ ಕೊರ್ಜಿನಲ್ಡು ಅಂಚೆ ಎಡ್ಡೆ ಬುದ್ಧಿದ ಕಪ್ಪೆಲ್ಲ ಅವು ಅವರ ಪನ್ಲೆ ಬಗ್ಗು ಹಿಡಿಸಿಂದು ಅಂಚ ಇದ್ದೆ ಅವು ಅದನ್ನ ಟೈಮ್ ಇಪ್ಪುಂಡು ಪೇಮೆಂಟ್ ಕೊಡ್ತಾರೆ ಅಕ್ಕನ ಬಲ್ಪ್ ಮುಟ್ಟ ಅಕ್ಲೆ ಬಲ್ಪ್ ಮುಟ್ಟ ಪೇಮೆಂಟ್ ಮಾಡ್ತಾರ ಸ್ವಲ್ಪ ಇಪ್ಪುಜ್ಜೆ ಕಪ್ಪೆ ಅಂದಿರು ಅಲ್ಪ ಇಜ್ಜೆ ಮೂಲೆ ಅವು ಏನು ಕರ್ಪುಡದನಿಡೆ ಈಗ ಅಲ್ಪ ಬುಕ್ಕಿಂಗ್ ಮಾಡಿ ಪೂರ ಇಡೆಗೆ ಕರ್ಪುಡದನೆ ಕಪ್ಪೆಲೇನು ಹೊರ ಮಾಲ್ತಿನ ಯಾವ ಒನಸು ರಡ್ಡು ಸರ್ತಿ ಒನಸು ಮಾಲ್ತಂಡ ಅಂಗಡಿ ದಾರಿ ಖಾಲಿ ಆದಿ ಇಪ್ಪು ಒಂದೊಂದುಲ್ಲೇರು ಅಮ್ಮನ ಇಲ್ಲದ ಅಲ್ಪ ಉಂಡಿಗೆ ಕಪ್ಪೆ ಅಂಚಂಡ ಪೂರ ತೆಲ್ಲಾರಡೆ ರಾಸಿ ಉರ್ದು ಕಪ್ಪೆಲು ಮಗಳೇನೇ ಗೊತ್ತಿನ ಜ್ಯೋತಿ ಅಕ್ಕ ಬೈಯಾರ್ದು ಬಲ್ಪು ಮುಟ್ಟ ಉಲ್ಲೇರು ಮುಲ್ಪ ಮ್ಯೂಸಿಕ್ ಪಾಡೊಂದು ಬೊಕ್ಕ ಪಗೆಲ್ಡೆ ಜಪ್ಪು ಬೇರೆ ಆಗಲ್ ರಜೆ ಆಗ್ಲಿ ರಾತ್ರಿ ಮ್ಯೂಸಿಕ್ ಫುಲ್ಲು ಪಗೆಲ್ಡೆ ಫ್ರೀ ಇಪ್ಪೇರು ಅಮ್ಮನ ಇಲ್ಲಡ ಅರಿ ಬನ್ಯಾರು ಅರಿ ಉಂಡಿ ಅರೆ ಕಂಡೊಂಡು ಅಮ್ಮನ ಇಲ್ಲಾಡೆ ಅರಿ ಉಂಡಿಗೆ ಅರೆ ಅಂಗಡಿ ಮುಗ್ಗಿಂದ ಅಮ್ಮನ ಇಲ್ಲಾಡೆ ಅರಿ ಉಂಡು ಬಂಡೇರಾರು ಅರೆ ಕಪ್ಪೆ ಕಡ ಪುಲ್ಲೆ ಭವಿ ಅಕ್ಕ ಪನ್ನೊಂದುಲ್ಲೇರು ಅಲ್ತಪ್ಪನ್ನೆ ಕಪ್ಪೆ ಕಡಪುಡಲ್ಲಿ ಇತ್ತೆ ಮ್ಯೂಸಿಕ್ ಬೋರ್ಡ್ ಅತ್ತ ಮುಳ್ಳು ಬೇಜಾರ ಮ್ಯೂಸಿಕ್ ಇದ್ದಿಂದ ಪೇಮೆಂಟ್ ದುಂಬೆ ಮಲ್ದೇರಿ ಕಾಂಡೆನೆ ಪೇಮೆಂಟ್ ನ ತುಡುಕರೆ ಮ್ಯೂಸಿಕ್ ಓಕೆ ಬಾಯ್ ಬನ್ನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಓಕೆ ಬಾಯ್ ಇತ್ತು ಲೈವ್ ಜಾಯಿನ್ ಏನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಅವೇ ಮಸ್ತ್ ಥ್ಯಾಂಕ್ಸ್ ಜ್ಯೋತಿ ಅಕ್ಕ ಇಂಚಾನೆ ಸಪೋರ್ಟ್ ಮಲ್ತಂದಿಪ್ಲೆ ವಿಡಿಯೋ ತಗೊಂದಿಪ್ಲೆ ಮಸ್ತ್ ಥ್ಯಾಂಕ್ಸ್ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಜನ ಕೂಪಾಡ್ದವ್ರು ಲೆಪ್ಪಲಿ ಯಾರಿದ್ದೀರಾ ಮಾತಾಡಿ ಆಯ್ತು ಡಿಪೋ ಚಪ್ಪ ಬಲೆ ಪಾತಿರ್ಲಿ ಪಾತಿರ್ಗ ಬೊಲ್ಲದಲ್ಲಿ ನಾನು ತೇಲಿ ಬಂದೆ ಓ ಮೋಹಿನಿಯಾಯ ನಿನ್ನನ್ನು ಸೇರಲು ಬಾಯ್ ಪದ್ಯ ಅಂತೀರು ಮಾರ್ರೆ ಭಯಂಕರ ಮಾರೆ ಪದ್ಯ ಜ್ಯೋತಿ ಅಕ್ಕ ಉಂತಲೇ ಪನ್ನೊಂದುಲ್ಲೇರು ಜನ ತಪ್ಪನ್ನೆ ಆರು ಉಂತು ಜೇರಿಗೆ ಮಾರ್ರೆ
ಅದು போயிரு ಅರೈತೆ ಪಿದಾಡಿಯರು ಓ ದಾಂಡೆ ನಂದು ಕತ್ತಾಲೆ ಅಂಡತ್ತ ಕತ್ತಲೆ ಅಂಡೆ ಮೆಲ್ಲ ಪೋರ್ಚು ಪಂಡಲಗೆ ಒಂದು ಇಜ್ಜೆರಿ ತೋಜಿ ಕತ್ತಲೆ ಕಪ್ಪೆಲು ಪುರ ರೆಡ್ಡು ಬೊಬ್ಬೆ ಬೊಪ್ಪು ಅಂಚನೆ ಐದು ಇಲ್ಲರಪ್ಪ ಪಾತೆ ರುಚಿರು ನಮ್ಮ ಪಾತೆನಕ್ಕೆ ಏನೊಂದಿಲ್ಲ ರಂದ ಐದು ಬಿಟ್ಟಿದೆ ದಾದ ಪಾತೇರು ವಿರುಮುಕ್ಕಳು ಒಂದು ನಿಕ್ಲೇರಲ್ಲ ಪಾತೇರು ಬಾ ಐದು ಬಿಟ್ಟಿನಾಗ ಕಮೆಂಟ್ ಮಾಡಲಿ ಪಾತೇರ್ಗ ನಿಕ್ಲ ಮೆಸೇಜ್ಗೋಸ್ಕರನೇ ಕಾತೊಂದಿಲ್ಲ ಐದು ಡಿಪ್ಪೊಜ್ಜಿ ಪಾತಿರ್ಲಿ ಎಂಕುಲು ಪಾತೆರ್ ಜನರಲ್ ಮ್ಯೂಸಿಕ್ ಏನು ಇರು ಪೇಮೆಂಟ್ ಮಲ್ದಾರದು ಮ್ಯೂಸಿಕ್ ಕೊರಟೈತೆ ಎಲ್ಲ ಕಾಂಡೆ ಪೇಮೆಂಟ್ ಹೋಯ್ತು ತಕ್ಕುತ್ತಿರಲಿ ಕಪ್ಪೆಯ ಮಹಾಸಭೆ ಭವ್ಯ ಅಕ್ಕನ ಮನೆಯಲ್ಲಿ ಎಲ್ಲರೂ ಭಾಗವಹಿಸಿ ಅಂದ ಆಗ ಬರೊಂದಿಜ್ಜಿ ರಾಜ್ಯನ ಐದುಡಿಲ್ಲೇರಿ ಆಗ ಸದ್ಯಕ್ಕೆ ಬರೊಂದಿಜ್ಜೇರಿ ಮಹಾಸಭೆಗೆ ಬಲೆ ಮಹಾಸಭೆಗೆ ಬನ್ನಿ ಎಲ್ಲರೂ ಭಾಗವಹಿಸಿ ಭಾಗವಹಿಸಿ ಪ್ರೋತ್ಸಾಹಿಸಿ ಸಪೋರ್ಟ್ ಮಾಡಿ ಲೈಕ್ ಮಾಡಿ 2 ಜನ ಐದುಳ್ಳರು ಈಗ 4 ಜನ ಇದ್ದಾರೆ 2 ಜನ ಪೋಯಿರ ಐದು ಸೂಪರ್ ಲೈವ್ ಥ್ಯಾಂಕ್ಸ್ ಅಲ್ತಪ್ಪಣ್ಣ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಐದು ಬಿಟ್ಟು ಮೆಸೇಜ್ ಮಾಡಲಿ ಮೆಸೇಜ್ ಎರಡು ಜನ ಇದ್ದೀರಾ ಯಾರಿದ್ದೀರಾ ಬನ್ನಿ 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 ಜ್ಯೋತಿ ಅಕ್ಕ ಇರೆಗ್ ಎಡ್ಡೆ ನಿದ್ರೆ ಬರಡು ಕನಟು ಭೂತ ಬರಡು ಬೊಕ ಇರೆಗ್ ನಿದ್ರೆ ಬರಿಯಾರೆ ಬಲ್ಲಿ ಬನೊಂದುಲ್ಲೆರು ಯಾರು ನಿದ್ರೆ ಬರಂದ್ ಲೆಕ್ಕ ಮಲ್ತಾರತ್ತಾರೆಗ್ ಅಲ್ಲ ಜೆತ್ತೆಡಲ್ಲ ನಿದ್ರೆ ಬರಂದು ಮಾರ್ರೆ ಅವ್ರ ಬೊಕ್ಕ ಲಕ್ಕದ ಕ್ಲೋನೇರು ಹೈಡು ಡಿಪ್ಪು ನಾಗಲ್ ತಿರ್ತು ಬಲೆ ಪನೊಂದುಲ್ಲೆರು ನಾಗಲ್ ತಿರ್ತು ಬರ್ಪುಜೆರ ಅಂದು ಮರೆಯಲ್ಲತ್ತ ಜಾರು ನಂದು ತಿರ್ತು ಬೊಕ್ಕ ತಿರ್ತೇ ಬೋರಿಯಲ್ಲ ಜಾರದು ತಿರ್ತು ಆತದು ಅಂಚ ಮಿತ್ತುಡೆ ಎಲ್ಲೇರು ಹೊರರ ಗಮ್ಮತ್ತೇನೆ ಬರ್ತದೆ ಐದು ಅದೇ ಲೆಫ್ಟ್ ಆದ ಕೂಡ 2 ಜನ ಅಂಚೆ ಹಾಕ್ತೇವೆ ಈಗಲೇ ಕನ್ನಡೆಲ್ಲ ಬರ್ಕೊಡು ಬಲೆ ಐದು ಹಿಡಿಸ್ನಲ್ಲಿ ಶಿವಸ್ಲ ಪಾತಿರ ಕನ್ನ ಇಲ್ಲ ಬರ್ಕೊಡು ಯಾರಿದ್ದೀರಾ ಜ್ಯೋತಿ ಅಕ್ಕ ಮೆಸೇಜ್ ತೀರಡ ಮಾರ್ರೆ ನಿದ್ರೆ ಬರಂದು ಮಾರ್ರೆ ಬನ್ನಿ ಬನ್ನಿ ಜನರೇ ಬನ್ನಿ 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 ಜನರೇ ಯಾನ್ ಉಳ್ಳೆ ಪನೊಂದುಲ್ಲೇರು ಅಲ್ತಪ್ಪನ್ನೆ ಉನಸಾಂಡಿಗೆ ನಗಸ್ತವರೆಗೆ ಏನಡಕ್ಕೆ ಏನೋ ಅನಸಾನ ಅಲ್ತಪ್ಪನ್ನ ಆರೆ ಕೆತ್ತಿ ಅತ್ತ ಕೆತ್ತಿ ಮುಗ್ಗಿನ ಅಂದ್ ಊರ ಕೆತ್ತಿ ಮುಗಿತಾರೆ ಅಂದಾರ ಕುಲ್ಲು ಕುಲೋ ಒಂದು ಇಂಕ್ಲೆಲ್ಲ 2 ಗಿತ್ತಿ ಇಡಪುರಲ್ಲಿ ಮನಸ್ಸಗಪ್ಪ ನಾವು ಕೇಂಬಿಡದ ಗಜ್ಜು ಇಂಕ್ಲೆ 2 ಪಾರ್ಸಲ್ ಮಂತ್ಲಿ ಮೂರು ಜನ ಹೇಳಿರಲ್ಲರು ಬಲೆ ತಿರ್ತು ಬಲೆ ಕಮೆಂಟ್ ಮಾಡಲಿ
ಕೊಡಿದ್ದೀರಿ ಊರಿಲ್ಲ ತೋಜರದ ಊರಿ ಐಡಿಲ್ಲಾರು ಬಲೆ ಮೆಸೇಜ್ ಬರಲಿ ಮೆಸೇಜ್ ಹಾಕ್ಯಪ್ಪ ಮೆಸೇಜ್ ಪೂರ ಗೆತ್ತೀರ ನಮಗೆ ಸುದ್ದಿಲಿಜ್ಜಿ ಅಂತ ಪುಣ್ಯವನ್ನ ಕೊಡ್ಬೇಡ ಮಿತ್ತು ಪಡು ಬಲ್ತೇರು ಪನೋದೇರು ಜ್ಯೋತಿ ಅಕ್ಕ ಬನ್ನಿ ಪನೋದಿರ ಜ್ಯೋತಿ ಅಕ್ಕ ನಿದ್ರೆ ಹೊತ್ತು ನನ್ನ ಎರಡು ಜನ ಐಡಿಡ್ಲಿರಿ ಬಲಪ್ಪ ಬಲೆ ಖಾತೆಗ ಹೂ ಬಲೆ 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 ಮನಸಾತುಜಿ ನನ್ನ ಮಲ್ಪೊಡು ಪನೊಂದುಲ್ಲೇರು ಕಿತ್ತು ಬಾರ್ನ ಬಿಸಲೆದ್ದು ಎನ್ನಲ ಮನಸಾತುಜಿ ನನ್ನ ಮನಸ್ ಮಲ್ಪೊಡು ನನ್ನ ಲೈವ್ ಎಂಡ್ ಮಲ್ಪುನ ಕೋರಿಯೆ ಕೊರ್ಕ ತೆತ್ತಿದಾಯಗ್ ಪನೊಂದುಲ್ಲೇರು ಓಕೆ ಕೊರ್ಲಿ ಕೊರ್ಲಿ ಮೊಬೈಲ್ ಕಡಪುರ್ಲಿ ಇಟ್ಟು ಬಿಡಿ ಕೋರಿ ಕೊರದ ಭೂತನ ಕೋರಿ ಬೊಚ್ಚಾರು ಕಶ್ಪ್ ಮಾಡ್ದಿರತ್ತ ಕಶ್ಪ್ ಕಡಪುರಡು ಕೋರಿ ಬಡ್ಚಪ್ಪ ಕೋರಿ ತಿನ್ಪು ಜಂಕುಲು ಕೋಳಿ ತಿಂದಿಲ್ಲ ಕೋಳಿ ಮುಗಿದಿಲ್ಲ ಅವು ಕೋಡೆತ್ತ ಇನ್ನು ತಿನ್ಪು ಜನ ಶನಿವಾರ ಕೋರಿ ಬಣ್ಣ ನೆನಪಾಂಡೆ ಇಂಕಿತ ಬಡ ಆಪುಂಡು ಮಾರ ಜೋರು ಈ ಕೋರಿ ಬಣ್ಣದ ನೆನಪ ಅಲ್ಪ ಈ ಭವ್ಯ ಅಕ್ಕ ಇಂಕ ಕನೆಕ್ಟ್ ಆಲೆ ಪನೊಂದುಲ್ಲೇರು ಅವು ಕನೆಕ್ಟ್ ಆಕ ಇರ್ಲ ಕನೆಕ್ಟ್ ಆತಾರ ಗೊತ್ತುಜ್ಜಿ ಕನೆಕ್ಟ್ ಆಲೆ ಇರ್ಲ ಕನೆಕ್ಟ್ ಆಡ್ಬಂಡಿಂಕ್ ಏನು ಗೊತ್ತಂಡೆ ಮೆಸೇಜ್ ವೀಡಿಯೋ ಪೋದು ಒಂಜಿ 10 ನಿಮಿಷ ವೀಡಿಯೋ ತೂವೋಡು ಗೊತ್ತುಂಡೆ ಸಬ್ಬು ಲೆಸ್ ಅಪ್ಲೇಜಂದ ಇರು ತಕ್ಷಣ ಪೋದು ಚೂರು ಸಬ್ ಮಲ್ಪೊಡ್ತಿ ಅಂಚ ಒಂತ ವೀಡಿಯೋ ತೂದು ಸಬ್ ಮಲ್ಪಡತ ಸಬ್ಬು ಪನರ ಬಲ್ಲಿಗೆ ಲೈವ್ ಮಲ್ಪನಾಗ ಗಿಫ್ಟ್ ಕನೆಕ್ಟ್ ಜಿನ ಗಿಫ್ಟ್ ಎಂಚಿನ ಪನೋಡ್ಗೆ ಅವದಾಡೆ ಗೊತ್ತಿನ ಅದನ್ನ ಲೆಸ್ ಹಾಕೊಂಡು ಕನೆಕ್ಟ್ ಆಯ್ನ ಗೊತ್ತಾಂಡಿಗೆನಾ ಗೊತ್ತಾಂಡೆ ಎನ್ನ ವೀಡಿಯೋ ಒಂಜಿ ಮಿಸ್ ಕಮೆಂಟ್ ಪಾಡ್ಲಿ ಅಪ್ಪ ಗೊತ್ತಾಪ್ ನಿಂಗ್ಲಿ ಲೈವ್ ಎಂಡ್ ಮಲ್ತ್ ಬಕ್ಕಂಗ್ಲು ಕಮೆಂಟ್ ಪಾಡ್ದಿತ್ತಾರ ಅಂತ ಹೇಳಿ ಬೊಕ ಚೆಕ್ ಮಲ್ತದು ಇರೆ ಗೋಪಸ್ ಗಿಫ್ಟ್ ಕೊರ್ಪೆಂಗ್ಲು ನಿಂಗ್ಲು ಏನಲ್ಲ ಗಿಫ್ಟ್ ದಿಯೊಂಜ ಅದ ಅಲ್ತಪ್ಪನ ಲೈವ್ ಎಂಡ್ ಮಲ್ಪುನಾನ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಲೈವ್ ಜಾಯಿನ್ ಆಯ್ನಕ್ ಮಸ್ತ್ ಥ್ಯಾಂಕ್ಸ್ ಇನ್ನ ಸಪೋರ್ಟ್ ಏಪಲ್ ಎಂಚನಕ್ ಪಡು ಚೂರು ಒಂದು ನಿಮಿಷ 5 ನಿಮಿಷ ಉಂಟ್ಲೆ ಪಂಡಾರು ಒಳ್ಳೆ ಮೆಸ್ಸಿ ಬರೆಯೋದಿತ್ತಲ್ಲ ಮಾರ್ರೆ ಬಾಯ್ ಮಾತಿರಗ್ಲ ಬಾಯ್ ಗುಡ್ ನೈಟ್ ಎಲ್ಲ 7 ಗಂಟೆ ಆಯ್ತಾ ಬಾಯ್ ಮಾತಿರಗ್ಲ ಗುಡ್ ನೈಟ್ ಎಲ್ಲ 7 ಗಂಟೆಗೆ ಲೈವ್ ಸ್ಟಾರ್ಟ್ ಎಲ್ಲ ಜಾಯಿನ್ ಆಲೆ ಫ್ರೆಂಡ್ಸ್ ಬಾಯ್ ಗುಡ್ ನೈಟ್